ಸೊಲ್ಮೆಲು ವಿದ್ಯದ ಅಧಿದೇವತೆ ಆಯಿನಂಚಿನ ಗಣಪತಿ ದೇವರಿಗೆ ಲೋಕೊರ್ಮೆ ಪೂಜೆ ಪುರಸ್ಕಾರ ನಡತೊಂದುಪ್ಪುನಂಚಿನ ಪೊರ್ತು ಕೋಡೆದ ದಿನೊಟ್ಟು ಚೌತಿನ ಪೊರ್ಲುಡು ನಮ ತುಳುನಾಡು ಒರ್ಮೆ ಆಚರಣೆ ಮಲ್ತದು ನನ್ನ ಕೆಲವು ದಿನ ಆ ಗಣಪತಿನ ಉತ್ಸವದ ಮೆರವಣಿಗೆಲು ಅಲ್ಪ ನಡತೊಂದುಂಡು ನಮ ಇನ್ನು ಯೋಚನೆ ಮಲ್ಪುಡಾಯಿನದಾದ ಅಂದಕೇಂಡ ನಂಗೆ ಪುರಾಣೋಡು ವಿದ್ಯೆಗೆ ಒಂಜಿ ಅಧಿದೇವತೆ ಉಂಡು ನಮ್ಮ ಶಾರದೇನು ಆ ವಿದ್ಯೆದ ಒಟ್ಟುಗೂ ನಮ್ಮ ತೂವೊಂದುಲ್ಲ ವಿದ್ಯೆದ ಅಪ್ಪೆ ಅದು ನಮ್ಮ ಬರವುದು ಅಪ್ಪೆ ಅದು ನಮ್ಮ ಶಾರದೇನು ತೂವೊಂದುಲ್ಲ ದುಂಬುದ ಗುರುಕುಲ ಪದ್ಧತಿಗೆ ಪೋಡುಂದಾಂಡ ಒಂಜಿ 500 ವರ್ಷದ ಪಿರವುಡ್ದು ನಮ್ಮ ತುಯ್ಯಡಲ ನಂಗೆ ಒಂಜೊಂಜಿ ರೀತಿದ ಆ ಶಿಕ್ಷಣದ ಆ ಶಿಕ್ಷೆಲೇನು ನಮ್ಮ ತೂವೊಂದುಪ್ಪುವ ಶಿಕ್ಷೆದಾಂತಿನ ಶಿಕ್ಷಣ ನಿಜವಾಯಿನ ಶಿಕ್ಷಣ 10 ಪನ್ಪಿನವು ನಂಗೆ ಇನಿತ್ತ ದಿನ ತೆರೆಯೊಂದು ಬರ್ಪಿನಂಚಿನ ಪೊರ್ತು ದಾಯಗ ಪನ್ನಗ ಆ ಶಿಕ್ಷಣ ಪನ್ಪಿನಂಚಿನ ಒಂಜಿ ಶಬ್ದೋಡೆ ಶಿಕ್ಷೆ ಸೇರೊಂದುಂಡು ಅವು ನರಮಾನ್ಯಗಾವಡು ಅತ್ತಂಡ ಪ್ರಾಣಿ ಪಕ್ಷಿಲೇಗಾವಡು ಒಂಜಿ ರೀತಿ ಕೈ ಭಾಷೆ ಬಡು ಭಾಷೆ ಬಾಯಿ ಭಾಷೆ ಜೋರು ಮಲ್ತದ ಕಲ್ಪಾಂಡ ಮಾತ್ರ ಆ ಶಿಕ್ಷೆ ಐಕ್ ನಿಲೆ ಆಪುಡು ಪನ್ಪಿನಂಚಿನ ನಂಬೋಲಿಗೆ ನಮ್ಮ ಹಿರಿಯರು ಹಿಡಿದು ಬೈದಿ ನಾವು ಅಂಚಿತ್ತಿನಲ್ಪ ಇನಿತ್ತ ದಿನ ಆನಿದ ಕಾಲುಡು ಹೊಡೆದು ಬುದ್ಧಿ ಕಲಿಸುವುದು ಬೈದು ಬುದ್ಧಿ ಕಲಿಸುವುದು ನಮಿಸಿ ಬುದ್ಧಿ ಕಲಿಸುವುದು ಪನ್ಪಿನಂಚಿನ ಮೂಜಿ ಅಂತರ್ಲೇನು ನಮ್ಮ ತೂಪ ಇನಿ ಒರಿಯಾಗ ವಿದ್ಯಾರ್ಥಿಗೆ ನಮ್ಮ ಗುರುವಾಯಿನಾಯೇ ಒಂದನೇ ಮಲ್ತದು ಆಗ ನಮಿಸದು ಬುದ್ಧಿ ಕಲ್ಪವು ನಂಚಿನ ಕಾಲ ಇದಿಕ್ ಬೈದಂಡು ಒಂಜಿ ಕಾಲೋಡು ಜೋಕುಲ್ನ ಚಿತ್ತಾಪಹಾರ ಮಲ್ತದು ಕಲ್ಪಾದನಂದಾಂಡ ಇನಿತ್ತ ದಿನ ವಿತ್ತಾಪಹಾರ ಮಲ್ತದು ಕಲ್ಪವು ನಂಚಿನ ಸ್ಥಿತಿ ಇನಿ ನಮ್ಮ ನಡುಟ್ಟುಂಡು ಅಂಚಿತ್ತಿನಲ್ಪ ಆ ಶಿಕ್ಷೆದಾಂತಿನ ಶಿಕ್ಷಣ ಎಂಚ ಪನ್ಪಿನನೆ ಇನಿತ್ತ ಪಟ್ಟಾಂಗದ ವಿಷಯ ಡಾಕ್ಟರ್ ವೈ ಎನ್ ಶೆಟ್ಟಿ ಬೊಕ್ಕ ನಮ್ಮ ವೀಣಾ ಶೆಟ್ಟಿ ಆ ಮೇರ್ನ ಒಟ್ಟುಗೂ ಆ ಇನಿತ್ತ ಪಟ್ಟಾಂಗ ಶಿಕ್ಷೆ ಬೊಕ್ಕ ಶಿಕ್ಷಣ ಡಾಕ್ಟ್ರೆ ಇರ್ ಬಂಡ್ಲೆಕ್ಕನೆ ಸುರೂಟ ವಿದ್ಯಾ ಗಣಪತಿಗೆ ನಮಸ್ಕರಿಸಾದು ಅರೇನು ಸುಗೀತದ ಬಣ್ಣ ಗಣಪತಿ ಬೇತೆ ಬೇತೆ ಸ್ವರೂಪಡು ತೂತರು ಅಂಚ ವಿದ್ಯಾ ಗಣಪತಿ ಸುರೂಟ್ ಆರು ಗ್ರಂಥೀಕರಣ ಮಲ್ದಿನ ಮಹಾಭಾರತ ವ್ಯಾಸ ಪನ್ನಗ ಬರಿದ್ದು ಲಿಖಿತ ರೂಪಡು ಬರಿತ್ತಿನ ಹಿಡ್ದವ್ರ ಅರೆಗ ವಿದ್ಯಾಶಕ್ತಿ ಇತ್ತಿನ ಗಣಪತಿಗೆ ನಮ್ಮ ಸುರುಟು ಸುಗೀತದ ಪ್ರಾಯಶಃ ಈ ಶಿಕ್ಷೆ ಬೊಕ್ಕ ಶಿಕ್ಷಣ ಪನ್ಪು ನಾವು ಶಬ್ದಡು ಅರ್ಥ ಬೇತೆ ಬೇತೆ ವ್ಯತ್ಯಾಸ ಇತ್ತುಂಡಲ್ಲ ಆನಿದ ಕಾಲಡು ಬೇತೆ ಬೇತೆ ರೀತಿಡು ಶಿಕ್ಷಣ ಕೊರದು ಕಲ್ಪ ಹೊಂದಿತ್ತೇನೆ ಐಟ್ ಅವು ದಂಡ ಇಪ್ಪರೆಗ ದಂಡ ಬಂದಾಗ ವಾಗ್ದಂಡ ಇಪ್ಪರೆಗ ನೆರೆದು ಕಲ್ಪವನಂಚಿನ ವಿದ್ಯೆ ಇತ್ತು ಅವು ಆ ಪೊರ್ತುಗು ಮಾತ್ರ ಕ್ಷಣಿಕವನ್ನು ನೆರಳಿಂದಾಂಡ ಅವು ಸದಾಕಾಲ ನೆರ್ಪಡ ಒರಿಯರ ಬಲ್ಯ ಮನಸ್ಸು ಮನಸ್ಸನ್ನು ಒಲಿಸದು ಕಲ್ಪನಂಚಿನ ವಿದ್ಯಾ ಆ ವಿದ್ಯಾ ಪನ್ಪು ನಾವು ನಮ್ಮ ಇನಿಕ್ ವಿಸ್ಡಮ್ ಅಂದು ಪಣ್ಪೇರು ಅವೇನು ಜ್ಞಾನ ಅಂದು ಪಣ್ಪೇರು ಅವು ವಿದ್ಯೆ ಹಿಡಿದು ಪ್ರಾಪ್ತಿ ಆಪಿ ನಾವು ಶಿಕ್ಷಣ ಪನ್ಪು ನಾವು ಅವು ಒಂಜಿ ಬೇತೆ ಬೇತೆ ರೀತಿಡ್ ನಮ್ಮ ಬುದ್ಧಿನ ವಿಕಾಸನ ಮಲ್ಪುನಂಚಿನ ಹಂತೊಲೆಗೆ ಶಿಕ್ಷಣ ಅಂತ ಪಣ್ಪೇರು ಐಟ್ಲ ಇತ್ತ ಹೊಸತಾದ ಬತ್ತೆ ನಾವು ಸಮಗ್ರ ಶಿಕ್ಷಣ ಅಂದು ಇರ್ಕೆಂದು ಬರೆಯೋ ಈ ಸಮಗ್ರ ಶಿಕ್ಷಣ ಮನ್ಪುಣ ಇತ್ತೆ ಬತ್ತಿನಿಂದಾಂಡಲ ಆನಿದ ಕಾಲಡು ಋಷಿ ಮುನಿಕ್ಕಲು ಅಕಲ್ನ ಗುರುಕುಲೋಡು ಕಲ್ಪ ಹೊಂದಿತ್ತೀನಿ ಸಮಗ್ರ ಶಿಕ್ಷಣ ಒಳಗೆ ಬಂದಾಗ ಕಾಡಿಗೆ ಹೋದು ಕನಕ್ಕೆ ಪತ್ತೊಂದು ಬರಡು ಮೂಲು ಕೈಕಂಜಿಲೇನು ಮೇಪಾವಡು ವಿದ್ಯೆ ಮಾತ್ರ ಓದನ ಬದುಕನೇ ಕಲ್ಪ ಹೊಂದಿತ್ತೆ ಬದುಕುನೇ ಎಂಚ ಪನ್ಪುನ ಒಂದೇನು ಕಲ್ಪ ಹೊಂದಿತ್ತೇರೆ ಐಕ್ ನಮ್ಮ ಎಜುಕೇಷನ್ ಒಂದು ಪಣ್ಣ ಅಂದ ಬೊಕ್ಕೊಂಜಿ ವಿಸ್ಡಮ್ ನಾಲೆಜ್ ಜಾಸ್ತಿ ಮಲ್ಪುನ ಸರಸ್ವತಿನ ಅಂಶ
ಅಂಚ ಅನಾದಿ ಕಾಲೋಡ್ದಿಂಚಿ ಈ ದೇಶದ ಸಂಸ್ಕೃತಿಯನ್ನು ಒರಿಪ್ಪ ಒಂದು ಬೈದಿನವು ಶಿಕ್ಷಣ ಅವೇನು ನಮ್ಮ ದೇಶ ಇನ್ನು ಪರಾಧೀನ ಆವಡುಂದಾಂಡ ಆ 2-3 ವರ್ಷದ ಹಾಸ್ಯದ ಶೃಂಖಲೆಗೆ ಪೋಡುಂದಾಂಡ ಬೇತೆ ಬೇತೆ ರೀತಿಯಲ್ಲಿ ನಂಗೆ ತೊಂದರೆ ಒಂದು ಬತ್ತು ಐಟು ಬ್ರಿಟಿಷರು ಬತ್ತಿನಾಗಲು ನಮ್ಮ ಮೂಲತ ಸಂಸ್ಕೃತಿನ ನಾಶ ಮಲ್ಪರೆಗೆ ಸ್ವಲ್ಪ ಬೇರನ್ನು ಗರ್ಪೋಡೊಂದು ನಾಡ್ದು ಲಾರ್ಡ್ ಮೆಕ್ಯಾಲೆ ಪನ್ಪುನಾಯ್ ಓದು ಬ್ರಿಟಿಷ್ ಸಂಸತ್ತಿನ ಪೋದು ಪಂಡೆ ವರ ಈ ದೇಶವನ್ನು ತಿರುಗಿದ ಪಂಡೆ ಮುಲ್ಪದ ಮಲ್ಲ ಶಕ್ತಿ ಇಂಚಿನ ಬಂದಾಗ ಅವು ಮೇಧಾಶಕ್ತಿ ಮೊಗಲಿಗಿತ್ತಿನ ಅಂಚಿನ ಸಂಪತ್ತು ಉಂಡತ್ತೆ ಇಂಟೆಲೆಕ್ಚುವಲ್ ಪ್ರಾಪರ್ಟಿ ಅಂತಾರೆ ಆ ಇಂಟೆಲೆಕ್ಚುವಲ್ ಪ್ರಾಪರ್ಟಿನ ನಮ್ಮ ಗರ್ತಗೆತ್ತನಂದಾಂಡ ಅವು ಸರಿಯಾಪುಡು ಅವು ಒಲ್ತು ಬರ್ಪುಡು ಬಂದಾಗ ಈ ಗುರುಕುಲ ಹೊಡೆದು ಬರ್ಪುಡು ಅಂಚ ಅದು ಸುರೂಟ್ ಹಾಕೊಂಡು ಮಾಡ್ತೀನಿ ಈ ಗುರುಕುಲಗೂ ದಂಡ ಪಾಡಿ ಅಂದು ಸುರೂತ ಶಿಕ್ಷಣ ತಿಕ್ಕು ಏರ್ಲ ಬ್ರಿಟಿಷ್ ಸರ್ಕಾರದ ಅನುಮತಿ ಇಜ್ಜ ಅಂದ್ರೆ ಶಾಲೆನ ಮಲ್ಪರೆಗೆ ಇಜ್ಜಿ ಪನ್ಪಿನ ಒಂಜಿ ಕಾನೂನನ್ನು ಕಲ್ತದ್ದು ಈ ಗುರುಕುಲನ ಸುರುಟು ಗುರುಕುಲನ್ನು ಕಂಪ್ಲೀಟ್ ಪೂರ್ತಿಯಾದ ನಾಶ ಮಾಡ್ತೇವೆ ಒಂದು ನಮ್ಮ ಸಂಸ್ಕೃತಿ ನಾಶ ಒಂದು ಬತ್ತಿನಂಚಿನ ಕ್ರಮವನ್ನು ನಮ್ಮ ತೂಪ ಒಂದು ಚರಿತ್ರೆ ಅದೇ ಪೋಣು ಇನಿಕಿಲ ಸಮಾಧಿಸಿ ಇನಿಕಿಲ ನಮ್ಮ ಬೇತೆ ಬೇತೆ ನೋಡಿ ತುಲೆ ಇತೈರಿ ಈ ಶಿಕ್ಷಣ ಬಂದ್ಬಿಟ್ಟು ಈರ್ ಪಣ್ಲೆಕ್ಕ ವಿತ್ತಾಪಹರಣ ಆತನ ಅಂದ ಅವು ಮಲ್ಲ ಬಿಸಿನೆಸ್ ಆತನ ದುರಂತ ಇಂಚಿನ ಪಣ್ಣಕ ಓವೇನು ಸಂಸ್ಕೃತದ ಪಾಠ ಮಲ್ಪನಂಚಿನ ಮಠಮಾನ್ಯಲ್ಲ ಇಂಗ್ಲಿಷ್ ಮೀಡಿಯಂ ಶಾಲೆನ ಶುರು ಮಾಡ್ತಾರೆ ಇಂಗ್ಲಿಷ್ ಬೋರ್ಡು ನಂಗೆ ಆ ಇಂಗ್ಲಿಷ್ ಸಂಸ್ಕೃತಿನೇ 11 ಬತ್ತಿನಂಚಿನ ನಮ್ಮ ಹೊಸ ಜವಣೇರು ನಮ್ಮ ಪೂರ್ತಿ ವ್ಯವಸ್ಥೆನೇ ಹಾಳು ಮಾಡ್ತೀವಿ ಆ ವಿಶೇಷವಾದಿತ್ತಿನ ನಮ್ಮ ಮಠಮಾನ್ಯಲ್ಲ ಮಲ್ಪುನ ಧಾರ್ಮಿಕ ಶಿಕ್ಷಣ ಈ ನಮ್ಮ ಜಗತ್ತದ ಬೇತೆ ಬೇತೆ ಪ್ರಾಂತ್ಯೊಡಿತ್ತಿನಂಚಿನ ಆ ಊರ್ದ ಸಂಸ್ಕೃತಿನ ತೆರಿಪವನ ಬದಲಿಗೆ ಅವ್ರೇನು ಆಗಲ್ಲ ಇತ್ತೆದಕ್ಕೂ ಪನ್ಪೇರು ಎಂಚ ಬನ್ನಾಗ ಎಜುಕೇಷನ್ ಪನ್ಪುನಾಗ ಎಂಚ ಉಂಡು ಪನ್ನಾಗ ಜಾಬ್ ಸೀಕರ್ಸ್ ಬೇಲೆ ನಾಡಿನಗಳನ್ನು ತಯಾರು ಮಾಡ್ಕೊಂಡು ಜಾಬ್ ಸೀಕರ್ಸನ್ನು ತಯಾರು ಮಾಡ್ತಿದ್ದ ಏನು ಹೇಳ್ಬೇಕು ಅಕ್ಲಿಗೆ ಒಂಜಿ ಕೆಲಸ ತಿಕ್ಕೊಂಡು ಕೆಲಸ ಹೋಗುವ ಮಲ್ಲ ಕಂಪೆನಿಡೆ ಕೆಲಸ ತಿಕ್ಕೊಂಡು ಬೇತೆ ಬೇತೆ ಕಂಪೆನಿಲಿ ತೂತಾರೆ ಆ ಕಂಪೆನಿದ ಮಕ್ಕಳು ಗುಲಾಮೇರ್ ಆಪೇರು ಜಾಬ್ ಸೀಕರ್ಸ್ ವಿಲ್ ಬಿ ಕನ್ವರ್ಟೆಡ್ ಇಂಟು ಸ್ಲೇವ್ಸ್ ಕಾರ್ಪೊರೇಟ್ ಸ್ಲೇವ್ಸ್ ಆಪೇರು ಅಂಚಿನ ಒಂದು ವ್ಯವಸ್ಥೆ ಈ ಶಿಕ್ಷಣದ ಪಿರವಡು ಉಂಡು ಆ ಬಗ್ಗೆ ನಮ್ಮ ಮಸ್ತ್ ಚಿಂತನೆ ಮಲ್ಪನ ಅಗತ್ಯ ಉಂಡು ಕೇವಲ ಈ ಶಿಕ್ಷೆ ಬಕ್ಕ ಶಿಕ್ಷಣ ಇನಿ ಜೋಕ್ಲಕ್ಕೆ ಶಿಕ್ಷೆ ಕೊರ್ಪಲಕ್ಕ ಇಜ್ಜಿ ಪನಕ ಕಾನೂನು ಬರ್ತದೆ ಏಪ ಸುರಲ್ ಬೆತ್ತ ಶಾಲೆನು ಬುಡ್ನ ಅವೇ ಬೆತ್ತೋಡು ಇನಿ ಶಾಲೆಡು ಪೆಟ್ಟು ತಿಂದು ಸರಿಯಾತಿನಂಚನ ಜೋಕುಲು ಇನಿ ಪೊಲೀಸಗಳ ಅವೇ ಬೆತ್ತೋಡು ಪೆಟ್ಟು ತಿನ್ಪ ದೇಪನ್ನ ಅನ್ಯಾಯ ಮಲ್ಪ ಅತ್ಯಾಚಾರ ಮಲ್ಪ ಅವು ಆ ಬೆತ್ತ ಮುಲ್ತುಡ್ದು ಶಾಲೆ ಹಿಡ್ದು ಪಿದರ್ದು ಪೊಲೀಸ್ ಸ್ಟೇಷನ್ ಇತ್ತೆ ಬೆತ್ತೋಡು ಪೊಲೀಸ್ ತಕಲ್ನ ಬೆತ್ತೋಡು ಲಾಟಿ ದಿನ್ಪಿನ ಪೆಟ್ಟದ ಜೋಕುಲು ಅಕುಲು ಈ ಸುರುಳು ಬೆತ್ತದ ಪೆಟ್ಟು ತಿಂತರಿಂದ ಖಂಡಿತ ತೂಕ ಇತ್ತೆ ಒಂಜಿ ಅಪ್ಪೆ ಅದು ಮನೆ ಮೊದಲ ಪಾಠಶಾಲೆ ಜನನಿ ತಾನೇ ಮೊದಲ ಗುರು ನಮ್ಮ ಪನ್ಪ ವಾಡಿಕೆಡುಂಡು ಅಂಚಿತ್ತಿನಲ್ಪ ನಮ್ಮ MRPL ಮಲ್ಲ ಕಂಪೆನಿಡ್ HR ಮ್ಯಾನೇಜರ್ ಆದಿತ್ತಿನಂಚಿನ ವೀಣಾ ಶೆಟ್ರ್ ದಾದ ಪನ್ಪೇರ್ಕೆನ್ಗ 6 ಕಲ್ತೊಂದಿತ್ತಿನಂಚಿನ ಪೊರ್ತುಡಿತ್ತಿನಂಚಿನ ಶಿಕ್ಷಣ ಎಂಚಿನ ಅತ್ತದ ಅರ್ನ ಯೋಚನೆ ಒರಿ ಪೊಣ್ಣಾದು ಇಲ್ಲಡ್ ಪೊಂಜೋವುಲು ಆ ಜೋಕುಲೆಗ್ ಅವು ಬಾಲೆಲೆಗಾವಡು ಪುಲ್ಲೆಲೆಗಾವಡು ವಾ ರೀತಿದ ಶಿಕ್ಷಣ ಕೊರೋಡು ಅಲ್ತ್ರದೇ ಶುರು ಆವಡು ನಿಜವಾದ ಗುರುಕುಲ ಪದ್ಧತಿದ ಶಿಕ್ಷಣ ಉಂಡತ್ತೆ ಅಪ್ಪೆ ಜಕ್ಕೆಲ್ ಹಿಡ್ದೆ ಶುರು ಆವಡು ಅಪ್ಪೆ ಮಟ್ಟೆಲ್ ಹಿಡ್ದೆ ಶುರು ಆವಡು ಎಂಕುಲು ಶಾಲೆ ಪೋಂದು ಪುನಗನೆ ಆ ಎಂಕಲೆಗೆ ತಿಗದು ನಾವು ಓವು ಅಂಬಿ ಪೆಜ್ಜಿದ ಶಾಲೆ ಬರ್ಪಿನಂಚಿನ ಬೇಲೆ ತೋಟೋಡು ಕೈತೋಟ ಮಲ್ತದು ಐಟ್ ಆ ಪೀರೆನ ಬೆಂಡೆನ ಮುಂಚೆ ಬುಲೆಪಾವನಂಚಿನ ಬೇಲೆ ಆವೊಂದಿರ್ತದೆ ಅಂಚ ಇತ್ತೆ ವೀಣಕ್ಕ ಪಾತೆರುವೇರೆ ಐಡ್ದು ಮುಂಜಿ ಲೆಪ್ಪು ಹಲೋ ಹಲೋ ನಮಸ್ತೆ ಮುಜ್ಜನಕಲ ವೀಣಕ್ಕ ಬೇತೇನೆ ತೋಜೊಂದುಲ್ಲೇರಿಂಗ್ ಏರಿ ನಮ್ಮ ಅಕ್ಕ ವೀಣಕ್ಕನ ಅಂದ ಅಕ್ಕ ಬೇತೇನೆ ತೋಜೊಂದುಲ್ಲೇರಿ ಪಂಡ ಗಣಪತಿದ ಕಡೆದಿಲ್ಲ
ಬೊಕ್ಕ ಮೂಡೆ ಪೇರು ಮೂಡೆ ಕೂರಿ ತಿಂದಿಲ್ಲವಂತೆ ಮೊನ್ನೆಡಂತ ಮಾಸ ಬೈದು ಅಂಚ ಅರೆಗು ಕುಡಂಜನ್ನ ಲೆಕ್ಕದ ಸೊಲ್ಮೇಲು ಅಪರೂಪದವರು ಬರ್ಪೇರ ಅಂದು ಬರ್ತೇರ ನ್ಯಾನ್ ತೂಪೆತ್ತೆ ಇತ್ತೆ ಶಿಕ್ಷೆ ಬೊಕ್ಕ ಶಿಕ್ಷಣ ದಾದ ಬನಲಿಗೆ ದಾದೆ ಗೊತ್ತನೆ ದುಂಬುದ ಶಿಕ್ಷಣಗುಲ ಇತ್ತೆದ ಶಿಕ್ಷಣಗುಲ ಮಸ್ತ್ ವ್ಯತ್ಯಾಸ ಉಂಡಣ್ಣ ಎಂಚ ಬನ್ನಿ ದಾದೆ ಗೊತ್ತನೆ ಎಂಗ್ಲೆಗ್ ದುಂಬು ಕಲ್ಪ ದಿನಕ್ಕುಲು ಇತ್ತೆ ತಿಕ್ಕಂಡಲ್ಲ ಉಂಡತೆ ಅಪ್ಪಿ ಪನ್ಪೇರು ಇತ್ತೆಲ ನಿಕುಲು ಎಂಕಲ್ಲ ಕಾರ್ ಪತ್ವಾರು ಎಂಕ್ಲೆಗ್ ನಮಸ್ಕಾರ ಮಲ್ಪವಾರು ಇತ್ತೆಲ್ಲ ಪನ್ಪೇರು ಆಂಡ ದುಂಬು ಎಂಕುಲು ಏತ್ ಬಂಗೋಡ್ ಕಲ್ತದಂಡ ದುಂಬು ಎಂಚ ಬಂಡ ಒಂಜಿ 7 ವರ್ಷ ಮುಟ್ಟ ಮಿರ ದಿನ್ಪಿನ ಜೋಕುಲ್ ಲೆತ್ತೇರು 7 ವರ್ಷದಕ್ಕ ಸಾಲೆ ಮಾಡ್ದಿನಲ್ಲ ಉಳ್ಳೇರು 7 ಲಾತರಿ ಎನ್ಮಲಾತರಿ ದುಂಬುದ ಅವು ಶಾಲೆಗೆ ಬೊಕ್ಕ ಪಾಠ ಹುಡುಗ್ಲಿಜ್ಜಿ ಯಾನ್ ಶಾಲೆ ಹಿಡಿದು ಮಧ್ಯಾಹ್ನ ಬತ್ತದಿಲ್ಲ ತಿಂದು ಪೋತೆ ಅವೇ ಅನ್ಕೊಂತೀನಿ ಮಿರಾ ಪೇರು ಅಂಡ ಇತ್ತೆ ಅಂಚಿನ ಗೊತ್ತನೆ ಅಲ್ಪ 2 ವರ್ಷ ಆನಕನೆ ಶುರು ಮಲ್ಪೇರು ಇತ್ತೆದ ಅಪ್ಪೆಲ್ಲು ಅಂಡ ದುಂಬು ನಿಜವಾದ ಮನ್ಪೇನು ದುಂಬುದ ವಿದ್ಯೆನೇ ಎಡ್ಡೆ ಎನ್ನ ಲೆಕ್ಕೊಡು ಎಂಕ್ ಕೆಲವು ಎಂಕಲ್ಲ ಟೀಚರ್ ನಕಲು ಮಾಸ್ಟರ್ ನಕಲ್ಲ ಇತ್ತೆಲ್ಲ ನೆನೆಪುಂಡು ಇತ್ತೆಲ್ಲ ನೆನೆಪುಂಡು ದಾಯ ಬಂಡ ಒಂಜಿ ಶಾರದ ಪೂಜೆ ಅಂಡಲ್ಲ ಮಾತ ಒಂಜಿ ಪೂಪ ತಂಪೋದು ಬಜಿಲ್ ತಾರಾಯಿ ಎಂಕುಲೆ ಮರೆಪುನು ಬಜಿಲಿಯೇ ಜೋಕುಲೆ ಮರೆಪುನು ಅಂದ್ ಮರೆಪುನು ಎಂಕುಲೆ ಉಂಡತೆ ತಾರಾಯಿ ಇತ್ತಿನಕಲು ತಾರಾಯಿ ಗನ್ನೆರಡು ದುಂಬು ಇಲ್ಲದ ಪೂವು ಇತ್ತದೆಲ್ಲಕ ಕಿರಾಯಿದ ಪೂವು ಅತ್ತ ನಮ್ಮ ಬೇಲಿದ ಪೂವೆ ಬಾಕಿಲ್ದ ಬೇಲಿದಲ್ಲ ನಮ್ಮ ಬಾಕಿಲ್ದ ಬೇಲಿದಲ್ಲ ಹಾಪುಂಡು ಬಾಕಿಲ್ದಲ್ಲ ಹಾಪುಂಡು ಅಂಡ ಆಯ್ಕೆ ದೇವೆರ್ಲ ಒಲಿ ಒಂದಿತ್ತೆ ತಾರಾಯಿ ಬೇರೆ ಪಂಚಗಜ್ಜೆ ಮಲ್ಪುರ್ ಬಂದಾಗ ಎಂಕ್ ಶಾರದ ಪೂಜೆ ನೆನೆಪಾಪುಡು ಪೂರಾ ತಾರಾಯಿ ಒರಿ ಕಂತದ ಅಂಜ ಮಲ್ಲ ಕಟಾರೋಡು ಪಂಚಗಜ್ಜೆ ಪೂರ ಮಲ್ತದಿತ್ತ ಎಂಕಲ್ನ ಹೆಡ್ ಮಾಸ್ಟ್ರೇ ಪೂಜೆಗೆ ಆರು ಭಜನೆ ಕುಲ್ದಿನಾರ ಅಂಗಿ ಪೂರ ದೆತ್ತೊಂದು ಪೋದು ಮೀದು ಬತ್ತದ ಬಾರಿ ಬಟ್ರನ ವೇಸೋಡೆ ಬರ್ಪೇರು ಕೊಡಪ ನೋಡಿ ನೀರು ಬತ್ತೊಂದು ಬತ್ತದ ಮಾತೆರ್ಲ ಪೂಜೆ ದಡೆ ಪೋತ ಮಂಗಳಾರತಿಗೆ ಮೂಲ ಒಂಜಿ ಬೊಗ್ಗಿ ನಾಯಿ ಪೂಗುದು ಪಂಚಗಜ್ಜೆದ ಕಟರು ಬಾಯಿ ಅಂದ್ ಬಾಯಿ ಬಾಡ್ದು ಆತಿನ ಒಂದು ಬೊಕ್ಕ ಆಯೆ ತೂತಿನ ಪಣಿನಿ ಅಪ್ಪ ಪೂರ ಪಂಚಗಜ್ಜೆ ಅವು ದೇವೇರಿ ಬತ್ತು ತಿಂತಿ ದಾಯ ಗೊತ್ತನೆ ಇತ್ತದ ನಾಯಿಗಳ ದುಂಬುದ ನಾಯಿಗಳ ಮತ್ತು ವ್ಯತ್ಯಾಸ ಅವಿತ್ತೆ ನಾಯಿ ನಾಯಿ ಎತ್ತ ನಾಯಿ ನಾಯಿ ಅಂಡಲ್ಲ ಎಂಚಿನೆ ಗೊತ್ತುಂಡೆ ಇತ್ತೆ ದುಂಬುದ ನರಮನೆಗಳ ಇತ್ತೆದ ನರಮನೆಗಳ ಮಸ್ತ್ ವ್ಯತ್ಯಾಸ ಹತ್ತಿಲ್ಲ ಕಡೆ ದುಂಬುದ ನಾಯಿಗಳ ಇತ್ತೆದ ನಾಯಿಗಳ ವ್ಯತ್ಯಾಸ ಉಂಟು ದುಂಬುದ ನಾಯಿ ಪನ್ಯಗೇನು ಅಂತನಾ ಅತ್ತು ಪನ್ಯಗೇನು ಅಂತ ನಿರ್ದಲ್ಲ ದುಂಬಾವು ಜಾಲ್ಡೆ ಎತ್ತೀನಿ ಉಲ ಇತ್ತು ಜತೆ ನಮ್ಮ ಕಾರ್ದ ಮುಟ್ಟುನು ಓಲ್ ದೀಪ ಅವಲೇ ದಿವಂತ ನಾಯಿನ ಒಲ್ಪ ದೀಪ ಅಲ್ಪನೆ ದಿವಂತ ಪುಚ್ಚೇನು ಓಲ್ ಕುಲ್ಲವಡು ಅಲ್ಪನೆ ಕುಲು ಅಂತ ಪಂಚಗಜ್ಜೆಗೆ ಬಾಯಿ ಪಾಂಡ ದುಂಬುದ ನಾಯಿ ಇತ್ತೆಡ್ಲ ಡೇಂಜರ್ ಆಂಡೆ ಎಂಜನೆ ಗೊತ್ತನೆ ದುಂಬುದ ಆತೊಂಜಿ ಖುಷಿ ಇತ್ತು ನಂಗೆ ಒಂಜಿ ಶಾಲೆಗೆ ಪೋನಾಗಲ್ಲ ಪೆಟ್ಟು ದಿನಾಡು ಏತ್ ಪೆಟ್ಟು ತಿಂತಂಡಲ್ಲ ಲೆಕ್ಕದ ಮಾಸ್ಟರ್ ಏತ್ ಹಾಕದೇರು ಸಮಾಜದಾರಿ ಏತ್ ಹಾಕದೇರು ನೆನೆಪುಂಡು ಆಂಡ ಹಾಕಲ್ಲ ಮಿ ತಾತೆ ನಂಗೆ ಗೌರವಲ ಉಂಡು ಇತ್ತೆ ಇನಿ ಹಾಕಂಡ ಅಪ್ಪೆಲ್ಲ ಮೇಲೆ ಬಾರ್ ಬರ್ಪೇರು ಅದೇನ್ ತಿಂತೆ ಲೆಕ್ಕೋಡ್ಲ ತಿಂತೆ ಸಮಾಜೋಡ್ಲ ತಿಂತೆ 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 ಪೆಟ್ಟ ಅಂಡಲ್ಲ ತಿಂತಂಡಲ್ಲ ಉಂಡತೆ ನಂಗೆ ಇನಿಕಲ್ ಹಾಕಲ ಮಿತ ಗೌರವ ಉಂಡು ನಿಕಲೆಗೆ ಡಬ್ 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 ಒಂದು ಸುರುಳ್ ಬೆತ್ತೋಡು ಪಿರಾವ್ ಹಾಕುನತ್ತೆ ಎಂಗಲ್ದಾನೆ ನಾಗರ ಬೆತ್ತ ಕನಪ ಅದಲ್ಲ ಎಂಕಲಿಗೆ ಹಾಕೊಂದು ಲೆತ್ತೇರು ಅವು ಐಕಲ ಉದಕ್ಕೆ ಕುಂಟುಗೆ ಬೆಟ್ಟು ಊರು ತಿರ್ತು ಹೋಯ್ಕಲ ಹಂಗೋಗ ಹಾಕುನು ಅಂದ ಅವು ದೂಲೆ ಲಕ್ಕುನು ದೂಲ್ ಲಕ್ಕುನು ದುಬ್ಬು ನೆಲಟುಕುಲು ನತ್ತೆ ದೂಲ್ ರಟ್ಟು ಓಲು ನೆಲಲ ಓಲು ಅಂಬಿದ ನೆಲಟುಕುಲು ಗೋಲಾಗ ಅಂಬಿದ ನೆಲಟ್ಲ ಪೋಂತ ನಮ್ಮ ಅಂಚ ಅವು ಮೈಸಾಸರಿ ಬತ್ತಿ ಲೆಕ್ಕ ಪುಡಿ ಒಂದು ದೂಲು ಆವಂತು ನಾಂಡ ಇತ್ತದ ಶಿಕ್ಷಣ ನೋಡುದಿಲ್ಲ ಎಂಕ್ ದುಂಬುದ ನಿಜವಾದಲ್ಲ ದುಂಬುದನೆ ಎಡ್ಡೆ ಅಂದು ತೋಜೊಂದು ಆವಕ್ಕ ಸೊಲ್ಮೇಲೆ ಪೊರ್ಲು ಮಾತಾಡಿಯಾರತ್ತೆ ವೀಣಕ್ಕದಾದ ಬಂದ್ ಪೇರ್ತುಕ ಯಾನ್ ಮನ್ಪಿಲ್ಲ ಅವು ಏದಾದ ಪಂಡ ಇತ್ತೆ ಒಂಜಿ ವ್ಯಕ್ತಿತ್ವನು ರೂಪಿಸಿನಟ್ಟು ಆಗ ತಿಕ್ಕಿನ ಶಿಕ್ಷಣದ ಪಾತ್ರ ಮಸ್ತ್ ಪ್ರಮುಖವಾಯಿನವು ಅವು ಶುರುವಾಪಿನಿ ಈರ್ಬಂಡಿ ನಲ್ಕನೆ ಜನನಿದ್ದಾನೆ ಮೊದಲ ಗುರು ಪಂಡ ಇಲ್ಲಡೆ ಶುರುವಾಪುಂಡು ಇಲ್ಲಡು ಒಂಜಿ ಅಪ್ಪೆಮ್ಮೆ ದುಮ್ಮದ ಕಾರಡು ಪುರ ನಮ್ಮ ಕೂಡು ಕುಟುಂಬೋಲಿತ್ತ ಆ ಕೂಡು ಕುಟುಂಬ ನಂಗೆ ತಿಕ್ಕಿನ ಶಿಕ್ಷಣ ಅಲ್ಪ ನಂಗೆ ಒಟ್ಟಿರಾತ್ ಪ್ರೀತಿ ತಿಕ್ಕೊಂದಿತ್ತಂಡ ಅಪ್ಪಮ್ಮನ ಪ್ರೀತಿ ಮಾತ್ರ ಇತ್ತದ ಜೋಕಲಿಗೆ ಅವಲ ತಿಕ್ಕುಜಿ ಪಂಡ ಇರುವೆರ್ಲ ಪಿದ ಇಪ್ಪೇರು ಆ ಕಾಲೋಡು ಅಪ್ಪೆಮ್ಮೆ ಬೊಕ್ಕ ಇಲ್ಲಡು ಬೊಟ್ಟಿನಾತ್ ಸಂಬಂಧಲು ಅಜ್ಜಿನಕುಲು ಸುತ್ತ ಇಲ್ಲ ನಿರೆಕರೆ ತಕುಲು ಇಲ್ಲದ ಬೇಲೆ ತಕುಲು ಇಂಚ ಮಾತೆಡ್ಲ ಪ್ರೀತಿ ಕೊರೊಂದಿತ್ತೇರು ಆಂಡ ಆ ಪ್ರೀತಿ ನಮ್ಮ ತಾದಿ ತಪ್ಪವನ ಪ್ರೀತಿ ಆದಿತ್ತು ಜೇಪಲ ಐಕ್ ಬೊಡ್ತಿನ ನಮ್ಮ ತತ್ತಿನಲ್ಪ ನಮ್ಮನ್ನು ಪತದೀದ್ ನಂಗೆ ಶಿಕ್ಷೆಲ ಕೊರೊಂದಿತ್ತೇರು
ಅಂಚಾದ ನಮ್ಮ ದುಂಬು ಪೋರೆ ಎಡ್ಡೆ ಐದು ಬೊಕ್ಕ ನಮ್ಮ ಒಂಜಿ ಪ್ರಾಥಮಿಕ ಶಿಕ್ಷಣ ಇದು ಒಂದು ಶಿಕ್ಷಣ ಅಂತ ಪಂಡಾಗ ನಮ್ಮ ಏತೆ ಒಂಜಿ ಕಲ್ದಿನ ಕುಲ ಆದುಪ್ಪು ನಂಗೆ ನೆನಪಾಪಿನಿ ನಮ್ಮ ಪ್ರಾಥಮಿಕ ಶಿಕ್ಷಣ ಬೊಕ್ಕ ಬರ್ಕ ಒಂಜಿ ಲೆಪ್ಪುದುಕ. ಹಲೋ ಹಲೋ, ನಮಸ್ತೆ. ನಮಸ್ತೆ ನಮಸ್ತೆ ಅಣ್ಣ ಪನ್ಲೆ ಶಿಕ್ಷಣದ ಬಗ್ಗೆ ಏಲ ಮಂತ್ ಬರುತ್ತೆ. ಅಲ್ಪ ದಾದ ನೆಟ್ವರ್ಕ್ ಇಜ್ಜ ಅಂದ್ ಫೋನ್ ಕಟ್ಟ ಫೋನು ನೆಟ್ವರ್ಕ್ ಇಜ್ಜಿ ತೋಜು. ಪ್ರಾಥಮಿಕ ಶಿಕ್ಷಣ ಅವೇ ಪ್ರಾಥಮಿಕ ಶಿಕ್ಷಣ ನಮ್ಮ ಮಾತೆರ್ಲ ಒಂಜಿ ಅನುಭವಿಸಾದಿನ ನಮ್ಮ ಬದುಕಡು ನಮ್ಮ ಏಪಲ ಮದಪ್ಪರ ಒಂದಿ ನಂಚಿನ ಒಂಜಿ ಶಿಕ್ಷಣ ಏಪಲ ಒಂಜಿ ಅವಲ ಒಂಜಿ ಕನ್ನಡ ಮಾಧ್ಯಮ ಶಾಲೆಡ್ ನಮ್ಮ ಇಲ್ಲ ಬರಿಟ್ಟು ಪ್ರಾಥಮಿಕ ಶಾಲೆ ಇತ್ತಿನ ಒಂಜಿ 10 ಮಾಸ್ಟರ್ನಕಲ್ನ ಟೀಚರ್ನಕಲ್ನ ನೆನಪಾಪುಡ ಖಂಡಿತ ನೆನಪಾಪ ಅಕ್ಲನ ಮದಪ್ಪು ನಂಚಿನನೇ ಪ್ರಶ್ನೆನೇ ಇಜ್ಜೆ ವೆಂಕಪ್ಪ ಮಾಸ್ಟರ್, ಗಣಪತಿ ಮಾಸ್ಟರ್, ಸೀತಾರಾಮ ಅಧಿಕಾರಿ, ಬಾಲಕೃಷ್ಣ ಶೆಟ್ರು, ಮುದ್ದಣ್ ಮಾಸ್ಟರ್, ಪುಷ್ಪಲತಾ ಟೀಚರ್, ವಿಶಾಲಾಕ್ಷಿ ಟೀಚರ್, ರಾಧಾ ಟೀಚರ್, ಈಶ್ವರ ಭಟ್ರು ಯಾರು ಬತ್ತೇರು ಬೊಕ್ಕ ಎಂಕಲ್ನ ಶಾಲೆ ತೆಳಾರ ಶಾಲೆ ಮಾದರಿ ಪ್ರಾಥಮಿಕ ಶಾಲೆ ಅಂಡ್ ಬೊಕ್ಕ ಪದ್ಮನಾಭ ಮಾಸ್ಟರ್, ಚಿನ್ಮಯ ಮಾಸ್ಟರ್ ಬೋಡ್ತಿನ ಆಗ್ತದೆ ಮಾತೇರ್ನಲ್ಲ ಯಾನು ಒಂಜಿ ನೆಡ್ದು ಎಂಕ್ ರಾಧಾ ಟೀಚರ್ ಕಲ್ಪಾದೀನಿ. ಹೆಬ್ಬಾರ್ ಮಾಸ್ಟರ್ ಇತ್ತೇರು ಮಾದಿಗೊಡಿತ್ತಾರು, ಶಿವರಾಯ ಮಾಸ್ಟರ್ ಇಡ್ಡೇದಾರು ಇತ್ತೇರು. ಒಂಜಿ ಚೇಳಾಯರು ಆ ಪ್ರದೇಶ ಏತು ಒಂಜಿ ಗ್ರಾಮೀಣ ಪ್ರದೇಶ ಅಂತ ಬಂದಾಗ ದಾಮರ ಮಾರ್ಗ ಬತ್ತದು ಇಂಚೊಗಾಯಿನಿ ಒಂಜಿ ಮಣ್ಣದ ಮಾರ್ಗಲ ದಾಂತಿನಂಚಿನ ಒರ್ಕುಡು ಪೋದು ನಮ್ಮ ಕಾರ್ಗೆ ಮುಟ್ಟುದಂತೆ ಗೋಕುಲ ಮರತ್ತಾಡಿಯೇ ಒರ್ಕುಡು ಪೋದು ಆ ಶಾಲೆ ಪೋತೀನಿ ಬಂಗುಗು ಅಲ್ಲ ಒಂಜಿ ಬರ್ರೆ ಒಂಜಿ ಲಾರಿ ಬರ್ರೆ ತಕ್ಕ ಶಾಲೆದ ಗ್ರೌಂಡ್ ಲಾರಿ ಬರ್ರೆ ತಕ್ಕ ಒಂಜಿ ಮಣ್ಣದ ಮಾರ್ಗ ಅಂಚಿತ್ತಿನ ಜಾಗಡು ಇತ್ತೆ ಚೇಳಾರ ಇತ್ತೆ ತುಂಡಲ ಒಂಜಿ ಬಾರಿ ಉಲಾಯಿ ಇಂತೋಜು ಅಲ್ಪ ಆತಿ ಎಡ್ಡೆ ರೀತಿದ ಶಿಕ್ಷಣ ತಿಕ್ಕದಿನೆಟ್ಟ ಇರೇಗ ಆತಮಲ್ಲ ಕಂಪೇರಿಡ್ ಒಂಜಿ ಬೇಲೆ ಮಲ್ಪ ಖಂಡಿತ ಅವಳು ಅವೊಂಜಿ ಆ ಒಂಜಿ ಶಿಕ್ಷಣ ನಂಗೆ ಕೊಟ್ಟಿನ ಒಂಜಿ ಕನ್ನಡ ಮಾಧ್ಯಮ ಶಿಕ್ಷಣ ತುಲೆ ಸಂಸ್ಕಾರ ಒಂಜಿ ನಮ್ಮ ಮಿತ್ತು ನಂಗೆ ನಂಬಿಕೆ ಪ್ರಾಮಾಣಿಕತೆ ಅವಲ ಉಂಡತೆ ಮುಖ್ಯವಾದ ಪ್ರಾಮಾಣಿಕತೆ ಅಲ್ಲ ನಮ್ಮ ಇನಿ ಬಾಕಿ ದಕ್ಕಲು ಹಿಡಿದು ಒಂಜಿ ಬೇತೆ ಎಂದು ತೋಜುಂಡ ಐಕು ಮುಖ್ಯ ನಮ್ಮಳತ್ತಿನ ಪ್ರಾಮಾಣಿಕತೆ ಏರ್ಲ ನಮ್ಮ ಮಿತ್ತು ಒಂಜಿ ಓ ಮೊಗ್ಲು ದಾಲ ಮಲ್ಪೇರ ಮಲ್ಪೇರ ಸಂಶಯದ ಒಂಜಿ ನಂಚಿನ ಒಂಜಿ ಒಂದು ವ್ಯಕ್ತಿತ್ವ ನಮ್ಮ ಬುಳಿದು ಬೈದುಂಡ ಅವು ನಂಗೆ ಆ ಹಳ್ಳಿದ ಜೀವನ ಆ ಪ್ರಾಥಮಿಕ ಶಾಲೆ ಶಿಕ್ಷಣ ಮೂಲ ಕಾರಣದಾದ ಗೊತ್ತುಂಡೆ ಆ ಮಾತೃಭಾಷೆದ ಶಿಕ್ಷಣ. ಹಲೋ ಹಲೋ ನಮಸ್ತೆ. ನಂಗೆ ದುಂಬು ಗುರುಕುಲ ಪದ್ಧತಿ ಎಂದಿತ್ತಲೆ ಆತ ಶಿಕ್ಷಣ ಏತು ಪೂರ್ಣ ತಿಕ್ಕೊಂಡಿರ್ತದೆ ಮಾತಿರಗಿಲ್ಲ ಇತ್ಯದಾದ ಮಾತ ಕಾನ್ವೆಂಟ್ ಎಲ್ಲ ಪುಟ್ಯ ಮೆಕಾಲ ಸಿಸ್ಟಮ್ ಏಪ ಬರ್ತದೆ ಅವಿರ ಬಕ್ಕ ನಮ್ಮ ತರ ನಮ್ಮ ಮರತ್ತ ದಾಯ ಗೊತ್ತಲ್ಲ ಇತ್ತೆ ನಮ್ಮ ಉದ್ಯೋಗದ ಯಂತ್ರ ಒಂದಿಲ್ಲ ನಮ್ಮ ಇತ್ತೆ ಸಂಶೋಧನಾ ವಿದ್ಯಾರ್ಥಿಗಳು ಇಟ್ಲ ಇದ್ಯ ನಮ್ಮನಿಗೆ ಒಂದು ಬಕ್ಕರಿಗೆ ಒಂದು 10 ಜನಕ್ಕೆ ಕೆಲಸ ಕೊಡ್ಕೊಂಡಂಚಿನ ಕೈಕೊಂಡು ನಮ ಹೊಡಿತದೆ. ನಮ್ಮ ಈ ಶಿಕ್ಷಣ ಪದ್ಧತಿ ಹಾಳು ಮಂತು ಬಿಡ್ದು ಪಾಶ್ಚಾತ್ಯ ಸಂಸ್ಕೃತಿ ಬರ್ತದೆ ಬಕ್ಕದಾದ ಪಂಡ ಮಲ್ಲ ಮಲ್ಲ ರಾಜಕೀಯ ರಚನೆಗಳ ಕೈ ತುಪ್ಪುನು ಶಿಕ್ಷಣ ಸಂಸ್ಥೆ ಉಪ್ಪುನು ಹೌದಾದ ಇಂಗ್ಲಿಷ್ ಮೀಡಿಯಂ ಆದ್ಬೋದು ನಮ್ಮ ಇಲ್ಲದಾದ ಪಂಡ ಅವಿಭಕ್ತ ಕುಟುಂಬ ಇತ್ತೊಂದುಂಬು ಇತ್ತೆ ವಿಭಕ್ತ ಅಂಡ ನ್ಯೂಕ್ಲಿಯರ್ ಫ್ಯಾಮಿಲಿ ಅಂಡ ಅಪ್ಪ ಇಲ್ಲದ ಶಿಕ್ಷಣ ತಿಕ್ಕೊಂದಿಕ್ಕಿ ಪಿದರ್ಲ ತಿಕ್ಕೊಂದಿಕ್ಕಿ ಮುಲ್ಪ ಮಾಸ ಹಾಕನ ಎಂಕಲ್ನ ಒಂಜಿ ಪೆಟ್ಟು ಬುಡ್ರುಂದಾಡ ನಾಗರ ಬತ್ತೆ ಇಡೀ ಪೊಡಿ ಅಂತಂದು ಆತ ಪೆಟ್ಟು ಹಾಕೊಂತೀವಿ ಅಂಚಿನ ಇತ್ತೆ ಶಾಲೆಡ್ ಪೆಟ್ಟು ತಿನ್ಪುಜೇರು ಪಿದಾಡಿ ಪೆಟ್ಟು ತಿನ್ನೋಲ್ಲೇರು ಆನೆ ಎಂಕಲು ಶಾಲೆಡ್ ಪೆಟ್ಟು ತಿಂದಿನ ಹೇಳಿದಾಗ ಪಿದಾಡಿ ಪೆಟ್ಟು ತಿನ್ಪುರಂಜಿ ಸಂದರ್ಭ ಬೈಜಿ ಇತ್ತೆ ನಮ್ಮ ತೋಂದು ಜನ ಇತ್ತದ ಎಂಚೆಂಚೆ ಅವೊಂದೊಂದು ಎಂಚೆಂಚಿನ ನೇಟ್ ವಾವ ರೀತಿ ನಡ್ತೊಂದಲ್ಲ ನಮ್ಮ ಇತ್ತೆ ಶಿಕ್ಷಣ ಪಂಪನೆ ಒಂಜಿ ಶಿಕ್ಷೆ ಆದ್ಕೋತಂದು ಇತ್ತೆ ಒಂಜಿ ಅಪ್ಪಮ್ಮನಕ್ಕೆ ಒಂಜಿ ಶಿಕ್ಷಣ ಕಲ್ಪೋಡು ಬಂದು ಮಲ್ಲ ಶಿಕ್ಷೆನೆ ಡೊನೇಷನ್ ಏತ್ ಕಾಸ್ಬೋಡು ವಾವ ಪ್ರತಿಷ್ಠಿತ ಕಾಲೇಜಿಗೆ ಪೋಡು ಪಾಡೋಡು ಬಂತನ ಅವಳ ಟ್ಯೂಷನ್ ಇಲ್ಲಿ ಬಾಲ್ಯದ್ದೇ ಟ್ಯೂಷನ್ ಸ್ಟಾರ್ಟ್ ಮಾಡ್ಪೇರು ಅಪ್ಪಗೆ ಶಿಕ್ಷಣದ ಓಡುಂಡು ಐಕ್ ನೀತಿ ಉಂಡು ನಿಯಮ ಉಂಡು ಶಿಕ್ಷಣ ನಮ್ಮ ಮನುಷ್ಯನು ರೂಪಿಸೋಡು ಸಮಾಜೋಡು ಅಂಚಿನಲ್ಪ ಶಿಕ್ಷಣ ಇಂಚಿನ ವಾ ಸಾದಿ ತತ್ತೊಂದು ಬಂತು ಅಜೆ ತತ್ತೊಂದು ಬಂತು ನಮ್ಮ ಇಡೀ ನೇಟೆ ತೋಜೊಂದು ನನಾನಲ್ಲ ದುಮ್ಮಗಾನಲ್ಲ ಈ ಶಿಕ್ಷಣದ ರೀತಿನ ಬದಲಾವಣೆ ಮಂತದ್ದು ನಮ್ಮ ಅದು ಎಲ್ಲ ನಮ್ಮ ಶಾಲೆ ಕಲ್ತದ ಪಿದಾಯ್ ಪೋನಾಗ ನಮ್ಮ ಎಂಚ ಬದುಕೊಡು ನಮ್ಮ ಎಂಚ ಸಮಸ್ಯೆ ಸೇರ್ಕೊಂಡು ಕೊಡು ಅಂಚಿನ ಒಂಜಿ ಶಿಕ್ಷಣ ಕೊರೋಡು ಇತ್ತುಲೆ ಒಂಚೂರು ಒಂಜಿ 2 ಮಾರ್ಕ್ ಕಮ್ಮಿ ಅನ್ನ ಪೆಟ್ಟಿಗೆ ಆತ್ಮಹತ್ಯೆ ಜೋಕ್ಲಿಗೆ ಅಪ್ಪಮ್ಮನ ಕೇಳಿ ಸ್ಟಾರ್ಟ್ ಕಲ್ಪುಂದು ಆಯನ ಬಕ್ಕೆ ಕಂಪೇರ್ ಮಾಡ್ಕೊಂಡು ಇಮೇನ ಮಂಡ್ಯದ ಎತ್ತು ಚುರುಕುತನ ಉಂಡು ಅವೇನೊಂದು ಮನ್ಪುಜೇನು ಒರಿ ಬಾಲಿಗೆ ಎಂಚಿನ ಕೆಪಾಸಿಟಿ ಉಂಡು ಆಯನ ವಾ ಪ್ರತಿಭೆ ಉಂಡು ಅವೇನು ಗುರಿಪವನ ಅಂಚಿನ ಮನ್ಪೋಡು ಅವೇನು ಸಮಾಜಕ್ಕೆ ಎಂಚಿನ ತಿಕ್ಕುಲು ಅಂಚಿನ ಶಿಕ್ಷಣ ತಿಕ್ಕೊಡತ್ತಂದ್ರೆ ಖಾಲಿ ನಮ್ಮ ಓದುದು ಖಾಲಿ ಉದ್ಯೋಗ ಬೋರ್ಡದ ಶಿಕ್ಷಣ ಮಾಡ್ಕೊಂಡು ಆಯ್ಕೆ ಅರ್ಥನೇ ಇಚ್ಚಿ
ಪಂಪಿನ ಒಂಜಿ ಅನಿಸಿಕೆ ಸೊಲ್ಮೆಲಣ್ಣ ಎಡ್ಡೆ ಪಾತೇರಿ ಇತ್ತೆ ತುಲೆ ಆರ್ ಪನ್ಪಿನೆತ್ತ ಒಂಜಿ ಇಂಡೈರೆಕ್ಟ್ ಮೆಸೇಜ್ ಇದಾದ ಅಂದ್ಕೇಂಡ ದುಂಬುದ ಶಿಕ್ಷಣದ ಒಟ್ಟುಗು ಶಿಕ್ಷೆ ಇತ್ತದು ಇನಿ ಆ ಶಿಕ್ಷಣದ ಒಟ್ಟುಗು ಶಿಕ್ಷೆದ ಅಂತೆ ಆಯ್ ಪಿದ ಹಿಡಿದು ಶಿಕ್ಷೆ ನಂಚಿನ ಪರಿಸ್ಥಿತಿ ಇನಿ ಬೈತು ಇದು ಯಾಕಡೆ ದಾದ ಬಂಡಾರು ಮೂರು ಸುರುಳು ಬೆತ್ತದ ಪೆಟ್ಟು ತಿನ್ನಂದಿನಾಯಿ ಇತ್ತೆ ಲಾಟಿದ ಪೆಟ್ಟು ತಿನ್ಪಿ ಇತ್ತೆ ನಮ್ಮ ಆ ಜೈಲಿಗೆ ಪೋಪಿನಿ ಬರ್ಪಿನಿ ಅವನೇ ಟಿವಿದ ತಜಪ ಒಂದುಲೇರತ್ತೆ ಇಂಕ ಅವನ್ ಏತ್ ಮಲ್ಲ ವಿಪರ್ಯಾಸ ತೋಜಿ ಬಂದಾಗ ಅವೇನು ತೂದೆ ಅವೇ ಒಂಜಿ ವೈಭವೀಕರಣ ಒಂದುಂಡು ಅವೇ ಒಂಜಿ ಮಲ್ಲ ಶೋ ಒಂದುಂಡು ಅವನ್ ತೂಪಿನ ನಮ್ಮನೆ ಮಿಸ್ಟೇಕ್ ತಪ್ಪ ಬಂದ ಬಂದ್ ಮಲ್ತದೀವೋಡು ಒಕ್ಕೊಂಜಿ ದುಂಬುದ ಕಾಲೋಡು ನಂಗೆ ಶಿಕ್ಷಣದೊಟ್ಟಿಗೆ ಶಿಕ್ಷೆ ಇತ್ತು ನಂದು ನಮ್ಕು ಮಾಸ್ಟರ್ ಬ್ರೆಡ್ ಪೆಟ್ಟು ಬಾಡಿ ಎರಡ ಇಲ್ಲಡ ಅಪ್ಪೆಮ್ಮಡ ಬತ್ ಪನ್ಪಿನ ಅಲ್ಕಜ್ಜಿ ಪಂಡ ಎಲ್ಲ ಬಿರ ನಮ್ಮಡಪ್ಪ ಬತ್ತ 4 ವರ್ಷ ಏನ್ ಪನ್ಪಿನ ಕುಳಿತೀನಿ ಅಪ್ಪೆಮ್ಮೆ ಅದಾಗ ಶಿಕ್ಷೆ ಇತ್ತಣ ಆಂಡ ನಮ್ಮ ಮಿತ್ತು ಒತ್ತಡ ಎತ್ತಿಜಿ ಯಾ ನಾಡು ಈ ನಾಡು ನನ್ನೋರಿ ಆವಾಡು ಎಲ್ಲೇ ಎಂಕ್ಲಿಗೆ ದಾದ ಆವಡು ಎಂಚಿನ ಆವಡು ಪನ್ಪಿನ ಒಂಜಿ ದುಂದುದಾಲತ್ತೆ ನಮ್ಮ ಒಂಜಿ ಖುಷಿಟ್ ಒಂಜಿ ಪಕ್ಕಿಲೆಂಚ ಉಲ್ಲ ಅಂಚ ಒಂಜಿ ನಲ್ತೊಂದು ಪಲ್ತೊಂದು ಖುಷಿಟ್ಟಿತ್ತ ಅವೇ ಇತ್ತೆ ಉಂಡತ್ತೆ ಶಿಕ್ಷೆ ಇಪ್ಪಂದೆ ಕುಲ್ಲು ಜೋಕ್ಲೆಗ್ ಒತ್ತಡ ಉಂಡತ್ತೆ ಒತ್ತಡ ಪಂಡ ಆಗ ನಮ್ಮ ತೂಪತ್ತೆ ಕೆಲವು ಕಾಲೇಜ್ ಗುಡ್ಲಾಡುಪುರ ಕಾಣ್ ಹಿಡ್ದು ರಾತ್ರಿ ಮುಟ್ಟ ಜೋಕ್ಲೆಗ್ ಉಸುಲ್ ದೆಪ್ಪರೆಲ್ಲ ಪುರ್ಸೊತ್ತುಂಜಿ ಅಂಚಿನ ಒಂಜಿ ಪರಿಸ್ಥಿತಿ ಉಡುಲೆ ಶುರುವಾಪುಂಡು ಒಂಜೆಡ್ಡೆ ಪಾತ್ರೆ ಪಂಡೆ ಈ ಜೋಕ್ಲೆಗೆ ಶಿಕ್ಷೆ ಕೊರದು ಒಂಜಿ ಶಿಕ್ಷಣ ಆಯ್ತಂದೆ ಆ ಶಿಕ್ಷೆ ಅಪ್ಪೆಮ್ಮಗ್ ಬರ್ತೇನೆ ಫೀಸ್ ಕಟ್ಟುನ ಶಿಕ್ಷೆ ಜೋಕ್ಲೆಗೆ ಟ್ಯೂಷನ್ ಕೊರ್ಪುನ ಶಿಕ್ಷೆ ಈ ಶಿಕ್ಷೆ ಇಂಚಿ ಶಿಫ್ಟ್ ಆಡು ವಾ ಶಾಲೆಗೆ ಪೋಪಿನಿ ಏತು ಡೊನೇಷನ್ ತನ್ನಾತೆಗೆ ಜೋಕ್ಲ ಮಿತ್ತಿ ಇವತ್ತಡ ಬೂರು ದಾದ ಬಂದಾಗ ಮಾತೆಲ್ಲ ನೂದಿಗೆ ನೂದಿಗೆ ಎಪ್ಪಡು ಆ ಇಂಚಿನೇ ಅವಳು ಬಂದು ಮಾಲೆ ಎನ್ನುಜಿಲ್ಲ ಅಪ್ಪೆ ಮನ ಒಂಜಿ ಟಾರ್ಗೆಟ್ ಇಪ್ಪುಂಡು ಎನ್ನ ಮಾಲೆ ಒಂದು ಸಾಮಾನ್ಯವಾದ ಅಕಲ್ಲ ಮನಸ್ಸುಡು ಇತ್ತಿನ ಅನ್ನ ನಿರಂತರವಾದ ಇತ ಎಂಕಲ್ನ ಈರೆಗ್ ಗೊತ್ತುಂಡು ಈರ ಅಡ್ಮಿನಿಸ್ಟ್ರೇಷನ್ ಇಪ್ಪುನಾಗ ಒರಿ ಬೇಲೆದಾಗ ಸದಾ ಈರು ನೆರೊಂದಿತ್ತುಂಡ ఆయన ಎಫಿಷಿಯನ್ಸಿ ಕಡಿಮೆ ಆ ಕೆಲಸ ಕಮ್ಮಿ ಒಂಜಿ ಬಾಲೆಗೆ ಓದಿನ ಬಾಲೆಗೆ ನಿರಂತರವಾದ ಅಪ್ಪೆಮ್ಮೆ ನೆರೊಂದೇ ಇತ್ತೇಡ ಒತ್ತಡನೇ ಕೊರೊಂದಿತ್ತೇಡ ఆయన ಎಫಿಷಿಯನ್ಸಿ ಕಡಿಮೆ ಆಗ ಒಂಜಿ ರೀತಿದ ಹಠಲ ಪುಟ್ಟು ಯಾನು ದಾಯಿಗೆ ಓದೋಡು ಅಂತ ನಡೆದು ಈ ದುರಂತ ಶುರು ಆಪುಡು ದುರಂತ ಇತ್ತು ಇಂಚಿ ಪನೀರ್ ಬೋಡಿತ್ನಾತ್ ಮೀಡಿಯರ್ ಮಾತ ತುಪ್ತಾರೆ ಸ್ಕೂಲ್ ಬ್ಯಾಗದ ಒಟ್ಟಿಗೆ ಏರವರಿ ಬಾಲೆ ಉಗ್ಗೆಲಿಗಳಾಗಿ ಮರಣ ಇಂಚಿನ ಮಾತ ನಡಪನಂಚಿನ ಈ ಪೊರ್ತುಡು ಪ್ರಾಯಶಃ ಜಾಬ್ ಓರಿಯೆಂಟೆಡ್ ಕೆಲಸ ನಾಡು ನಂಚಿನ ಅಗತ್ಯ ಬೂರಂದಿನಂಚಿ ತನ್ನ ಕಾರಡೆ ಸ್ವಂತ ಉಂತು ನಂಚಿನ ಒಂಜಿ ರೀತಿದ ಶಿಕ್ಷಣ ಪದ್ಧತಿ ಚೀನಾದ ಒಂಜಿ ಪಾತ್ರೆ ಉಂಟು ನಿಗುಲ್ವರಿಯಾಗ ಮೀನು ಕೊರ್ಪುನ ಬದಲಿಗೆ ಒಂಜಿ ಬಲೆ ಕೊರ್ಲೆ ಮೀನ್ ಪತ್ತರ ಕಲ್ಪಾಲೆ ಅಂಚಿನ ಒಂಜಿ ರೀತಿದ ಈ ಶಿಕ್ಷಣ ವ್ಯವಸ್ಥೆ ಪ್ರಾಯಶಃ ಬದಲಾಂಡ ಶಿಕ್ಷಣ ನೀತಿ ಕಾಲಕಾಲಗೂ ಅಕಲಗಲೆ ಬೋಡುತ್ತ ಲೆಕ್ಕ ಸಿಲೆಬಸ್ ಸರಕಾರ ಬೋಡುತ್ತ ಲೆಕ್ಕ ಐತ ಪಠ್ಯಕ್ರಮ ಸರಕಾರ ಬೋದಿತ್ತು ಏರನ ಅವರೇನು ಇಂಚಿನ ವರೆಯನ್ನು ವೈಭವೀಕರಿಸಾರ ಓವ ಒಂಜಿ ರಾಜನು ಓವ ಒಂಜಿ ದೊರೆನು ವೈಭವೀಕರಿಸಾರಗೋಸ್ಕರನೇ ಒಂಜಿ ಪಾಠ ಅಸತ್ಯಲಿನ ದಿಂಜಾದ ಪೋಪುನಂಚಿನ ಇತಿಹಾಸದ ಅಸತ್ಯಲಿನ ಮಾತ ದಿಂಜಾದಿನ ಒಂಜಿ ಸಿಲೆಬಸ್ ಇಂಚಿನ ಮಾತ ವ್ಯವಸ್ಥೆ ನಮ್ಮ ಎತೋ ವರ್ಷೋಡು ನಮ್ಮ ಆ ಇತಿಹಾಸವನ್ನು ಇನಿಗ್ ತೂನಾಗ ತೋಜುಡು ನಮ್ಮ ದಾಯ ಓದುದ ಅತೆ ವಿಚಿತ್ರ ನಮ್ಮ ಮಂಡೆ ನಾವು ಸಂಪೂರ್ಣ ಅತ್ತ ಐತಿ ಇರೇಗ ರೋಲ್ ಮಾಡೆಲ್ ಆಪಿನ ಈರ ಅನುಕರಣ ಮಲ್ಪುನಂಚಿನ ಒಂಜಿ ವ್ಯಕ್ತಿತ್ವ ಇತ್ತಿನ ಒಂಜಿ ಜನನ ಕೊರಿಯರಿಂದಾಂಡ ಅಂಚಿನ ಒಂಜಿ ಪಾಠ ಇತ್ತಿನಂಡ ಪ್ರಾಯಶಃ ಅವು ಒಂಜಿ ಪ್ರಯೋಜನ ಇರೆಗ್ ಗೋರಿ ಮೊಹಮ್ಮದ್ ಭಾರತಗೂ 17 ಸರ್ತಿ ದಂಡೆತ್ತು ಬತ್ತಿ ಪಣದು ಅವಿನ್ ನಮ್ಮ ಕಲ್ಪ ಒಂದೇ ಬತ್ತ ಆಯ್ ಬತ್ತಿ ಮುಲ್ತು ಕೊನೆ ಸೋಮನಾಥ ದೇವಸ್ಥಾನ ಸರ್ತಿ ಗಜನಿ ಮೊಹಮ್ಮದ್ ಬತ್ತೆ ಗೋರಿ ಮೊಹಮ್ಮದ್ ಗಜನಿ ಮೊಹಮ್ಮದ್ ಮುಕಲ್ಪುರ ದಾಳಿ ಬಿತ್ತೊಂದು ಬರ್ತದೆ ಮೊಹಮ್ಮದ್ ಗೋರಿ ಕೊನಪಿನ ಗಜನಿ ಮೊಹಮ್ಮದ್ ಕೊನಪಿನ ಅವನೇನು ಪೂರ ನಮ್ಮ ಓದವನು ಜೋಕ್ಲೆಗ್ ಅನಿಡ್ದಿಂಚಿ ಓದ ಒಂದೇ ಬತ್ತೀನಿ ಎಂಕ್ ತೋಜುಂಡು ಇನಿ ತೂನಾಗ ತೋಜುಂಡು ನಮ್ಮ ಒಲ್ಪನ ತತ್ತದ ಸ್ವಲ್ಪ ಇತ್ತೆ ಅಲ್ಪ ದೇಶ ಪ್ರೇಮಿಲು ದೇಶದ ಸ್ವಾತಂತ್ರ್ಯಗೋಸ್ಕರ ಹೋರಾಟ ಮಂದಿನಗಳು ದುಂಬು ಈ ನಮ್ಮ ದೇಶದ ಚರಿತ್ರೆಯನ್ನು ತೋಣುಂದಾಂಡ ಪ್ರಪಂಚದ್ದು
ಒಂಜಿ ಲೆಕ್ಕ ಒಂದಿತ್ತಲ್ಲ ಮ್ಯಾಥಮೆಟಿಕ್ಸ್ ಗೆತ್ತೊಂಡ್ಲೆ ಆ ಶೂನ್ಯ ಅದು ಆ ಝೀರೋ ಆ ಸೊನ್ನೆನ ನಾಡ್ದು ಬತ್ತದ ಖಂಡಿತ ಈ ಮ್ಯಾಥಮೆಟಿಕ್ಸ್ ಪನ್ಪುಣ ಅರ್ಧೊಡುತ್ತದೆ ಅಂದ್ ಮೂಲಿಜ್ಜ ಒಂಜಿ ವೈದ್ಯಕೀಯ ಶಾಸ್ತ್ರ ಪನ್ಪುಣ ಒಂಜಿ ಆಯುರ್ವೇದ ಶಾಸ್ತ್ರ ಇತ್ತು ಅವು ವೇದದ ಅಥರ್ವವೇದದ ಒಂಜಿ ಭಾಗ ಆದಿತ್ತಿನ ಅಲ್ಪ ಪುಷ್ಪಕ ವಿಮಾನವನ್ನು ತಯಾರು ಮಾಡ್ತಂದಿತ್ತು ರಸಾಯನ ಶಾಸ್ತ್ರ ಇತ ಕಂಚಿದ ಅಥವಾ ಒಂಜಿ ಸ್ಟೀಲ್ದ ಇರ್ನ ನಮ್ಮ ಡೆಲ್ಲಿಡಿತ್ತಿನಂಚಿನ ನಮ್ಮ ಸ್ತಂಭ ಅಶೋಕ ಸ್ತಂಭ ಉಂಡತೆ ಅವು 1000 ವರ್ಷದ ಇತಿಹಾಸ ಪನ್ಪುಣ ಅಣ್ಣ ಇನಿಕಿಲ ಚೂರ್ಲ ಐಕ್ ಮಣ್ಣು ಬರ್ತದೆ ಅಂಚಿನ ಒಂಜಿ ರಸವಿದ್ಯೆ ನಮ್ಮ ಗಳ್ಳೆತ್ತಿನ ಪೂರಾ ರೀತಿಯ ಈ ದೇಶಡಿತ್ತಿನ ವಿದ್ಯೆನ ಈ ಮಾಡರ್ನ್ ಎಜುಕೇಶನ್ ಈ ಮೆಕಾಲೆ ಸಿಸ್ಟಮ್ ಮಾತ ಅಡಿಕ್ ಪಾಡ್ದು ಬುರ್ಚಿತ್ ಇನಿಕ್ ತುಲೆ ಒಡೆಮುಟ್ಟ ನಮ್ಮಡ ಆಯುರ್ವೇದ ಶಕ್ತಿ ಇಂದು ಪನ್ನಾಗ ಒಂಜಿ ಚಮಚ ಗಂಡು ಕಾಯ್ದ ರಸ ಬರ್ನಂಡ ಡೆಂಗ್ಯೂ ಪ್ಲೇಟ್ಲೆಟ್ ಜಾಸ್ತಿ ಆಗ್ತಡು ಐತಾತ್ ಮಲ್ಲ ಮರ್ದ್ ವಾ ಟಾನಿಕ್ ಲಜ್ಜಿ ವಾ ಮಾತ್ರ ಲಜ್ಜಿ ಅಂಚಿನ ಎತ್ತೋ ವಿಷಯ ಇಲ್ಲ ವಿಷಯ ಅನ್ವೇಷಣೆ ಸಾಧ್ಯತೆ ಗಾಯ ಬಂದಾಗ ಭಾರತ ಐತ ಮೂಲ ಭಾರತ ಐತ ಮೂಲ ಯೋಗಶಾಸ್ತ್ರ ಅಂಚಿನ ಮಾತ ಎಲ್ಲ ಕೊರ್ತಿನಂಚಿನ ದೇಶ ಒಂದು ಆ ಮಲ್ಲ ಜ್ಞಾನ ಪರಂಪರೆ ಇತ್ತಿನ ಇನಿಕ್ ಓಡೆಗೆ ಪೋದು ಮುಟ್ಟು ನಾವು ನಿಜವಾದ ಉಂಡು ಇನಿಕ್ಕಲ ಆಯುರ್ವೇದ ಸತ್ವಲ ಉಂಡು ಮೂಲು ಮಣ್ಣಡು ಜ್ಞಾನ ಪರಂಪರೆಲ ಉಂಡು ಆಂಡ ಅವೇನು ಸರಿಯಾಯಿನ ರೀತಿಡು ನೀವು ನಮ್ಮ ಉಪಯೋಗ ಮಲ್ತೊಂದುಜ್ಜ ಅವೇನು ತಾದಿ ತಪ್ಪಾದ ಬಿಡ್ತೇವೆ ಅವೇನು ತಾದಿ ತಪ್ಪಾದ ಬಿಡ್ತೇವೆ ಗಾಯ ತಾದಿ ತಪ್ಪಾದ ಬಿಡ್ತೇವೆ ಪಂಡ ಡಾಕ್ಟರ್ ಪಂಡಿಲೇಕ ನಮ್ಮ ಸಂಪತ್ತೇ ಅವು ತುಲೆ ಆರೋಗ್ಯದ ಮಿತ್ತು ಸಂಪತ್ತು ಊಲಜ್ಜತೆ ಆ ಆರೋಗ್ಯ ಸಂಪತ್ತನ್ನು ಕೊರ್ತು ನಾವು ಆರೋಗ್ಯ ಸಂಪತ್ತನ್ನು ಕೊರ್ತುಂಡು ನಂಕ್ ಜ್ಞಾನ ಸಂಪತ್ತು ಇಂಟೆಲೆಕ್ಚುವಲ್ ಪ್ರಾಪರ್ಟಿ ಮಂಡೇರಿ 57% ಇತ್ತಿನಂಚಿನ ಜವಣೇರು ನಮ್ಮ ದೇಶಡು ಬೇತೆ ಆ ದೇಶಡ್ಲ 10 ಜವಣೇರು ಇದ್ದಾರೆ ಪರಬೇರೆ ಜಾಸ್ತಿ ಅವೇನು ಆ ರೀತಿ ಇಲ್ಲ ನಮ್ಮ ಪ್ರಯೋಜನ ಪಡೆಯಲಿ ಯಾಕಡೆ ಒಂಜಿ ಸರಸ್ವತಿನ ಅಡಗೆಂಗ್ಲು ಪೂಪ ತಂಪೋಪ ಅಂದು ಪಂಡೇರು ಎಲ್ಲಿಯ ವಿಷಯ ಒಂದು ನಂಗೆ ಎನ್ನುಂಡು ಶಾಸ್ತ್ರಕಾರರು ಪಂಪೇರು ನೀ ಇಲ್ಲಡು ಬುಲೆಪ್ಪಾದಿನ ಪೂ ಅವು ಉತ್ತಮ ಈ ಕ್ರಯೋ ಕಂತಿನ ಪೂ ಉಂಡತೆ ಅವು ಮಧ್ಯಮ ಈ ಲಕ್ಕದ ಕಂತಿನ ಪೂ ಉಂಡದು ಈ ಕೆಲವರು ಕಾಣೆ ಲಕ್ಕೊಂದ್ಬೋದು ಒಡೆಮುಟ್ಟದ ಅದಮ ಪನ್ನಾಗ ಇತ್ತೆ ಕೆಲವು ಕಡೆ ಇಟ್ಟು ಕೊರಲು ಮಾರ್ಬೇಕು ನಿಜವಾದ ದುಂಬುದ ಪ್ರಕಾರ ನಮ್ಮ ಕೃಷಿ ಪದ್ಧತಿಡು ನಮ್ಮ ಕೊರಲು ಏರ್ನ ಕಂಡುಡ್ದಿಲ್ಲ ಇಲ್ಲಾಗ ಕೊರಲು ಕಟ್ಟರೆ ಮೂಜಿ ಭೂಮಿದ ಕೊರಲು ಕನೋಡು ಅವು ಏರ್ಲಾಯ್ಕ ಪಾತೆ ರುಜೆ ಕೊರಲ್ ದೆತ್ತಂಡ ಇನಿ ದಾಲಜ್ಜಿ ದುಮಿನಾನಿ ಬೈಯಡ್ 5 ಗಂಟೆಗೆ ಶುರು ಮಾಡ್ತದೆ ಇತ್ತು ಕೊರಲು ಕುತ್ತದು ಬೋದು ಅವೇನು ಕಟ್ಟು ಕಾಟದು 50 ರೂಪಾಯಿದ 100 ರೂಪಾಯಿದ ಕಟ್ಟು ಬಲ್ತದ ಮಾರ್ಚಿನ ವ್ಯವಸ್ಥೆ ಲಕ್ಕಾದ ಗೊಂತಿ ನಾವು ಬೇರೆ ಬಣ್ಣ ಅದಮ ಅಂತ ಬಂಡಿರತ್ತ ಲಕ್ಕಾದ ಗೊಂತಿ ನಾವು ಆ ಕೊರಲು ನಂಗೆ ಎಪ್ಪೋಗುಲ ಒಂದು ಉಪ್ಪರೆ ಸಾಧ್ಯಜಿ ಪೊಲಿ ಬರ್ರೆ ಸಾಧ್ಯಜಿ ಗೊತ್ತಾಯ್ತು ಇಂಚಿತ್ತಿನ ವ್ಯವಸ್ಥೆ ತುಲೆ ಬುಕ್ಕೊಂಜಿ ಯಾನೊಂಜಿ ಬಾತರ ಬಂದ್ರೆ ಮಲ್ಪ ಅದಾದ ಬಂಡ ಈ ಸರ್ಕಾರಿ ಶಾಲೆ ಪನ್ಪಿನ ಒಂದು ವಿಚಾರ ಉಂಡತ್ತೆ ನಿಜವಾದ ನಮ್ಮ ಒಂಜಿ ರಾಜ್ಯದ ಆಡಳಿತಗೂ ನಮ್ಮಕೊಂಜಿ ರಾಜ್ಯ ಉಂಡ ಅಧಿಕಾರ ಪೂರ ಉಂಡತೆ ನಂಕ್ ಸರ್ಕಾರಿ ಶಾಲೆ ಪನ್ಪಿನ ಐಟ್ ಕಲ್ಪುನ ನಮ್ಮ ಪ್ರತಿ ಒಂಜಿ ಪ್ರಜೆನಲ್ಲ ಒಂಜಿ ಹಕ್ಕು ಆ ಶಾಲೆಯನ್ನು ಪೊರ್ಲು ನಡಪವ ನಾವು ಸರ್ಕಾರದ ಜವಾಬ್ದಾರಿ ಇತ್ತೆದ ಕಾಲ ನಮ್ಮ ಪಾತೆರ್ಲ ಸರ್ಕಾರಿ ಶಾಲೆಲೇ ಕಲ್ದಿನಾಕು ಎಲ್ಲಿಪ್ಪನಾಗ ಅಲ್ಪದ ಒಂಜಿನ ಜನಕ್ಲು ಎನ್ನು ಜೇರು ಅಲ್ಪ ಇತ್ತಿನ ಮಾಸ್ ನಾಕುಲು ಆದಪ್ಪು ಅಕುಲು ಪೂರ ಎಡ್ಡೆ ಒಂಜಿ ಸಿಲೆಕ್ಷನ್ ಬೈದಿನ ಅಕುಲು ಪಂಡ ಅಕ್ಲೇನ ಅಂದ್ ಎಡ್ಡಪ್ಪೇರು ಅಕುಲು ಬೊಕ್ಕ ಅಲ್ಪ ಉಂಡತ್ತೆ ಒಂಜಿ ವೈವಿಧ್ಯಮಯ ಚಟುವಟಿಕೆ ತಿಕ್ಕೊಂಡು ಜೋಕುಲ್ ನಕ್ಲಿಗೆ ಪಂಡ ಅವು ಬೇತೆ ಬೇತೆ ಕಾರ್ಯಕ್ರಮಗಳು ಈತೆ ನಮ್ಮ ತೂಪ ಪ್ರತಿಭಾ ಕಾರಂಜಿಗೆ ಅವುಗೆ ಇತ್ತೆ ಶುರುವಾಯಿನೊಂದು ಅಂಡ ನಮ ಉಪ್ಪುನಾಗಲ್ಲ ಒಂಜಿ ಸೋಮವಾರ ಡಿಬೇಟ್ ಶುಕ್ರವಾರ ಭಜನೆ ಪಾರ್ಲಿಮೆಂಟ್ ಇತ್ತುಂಡು ಅವೇ ಅಂದ್ ಬೊಕ್ಕ ಒಂಜಿ ಸ್ವಾತಂತ್ರ್ಯ ದಿನಾಚರಣೆ ದಾನಿ ಒಂಜಿ ಪ್ರಭಾತ ಪೇರಿ ಪೋಪಿನ ಬಂದಿತ್ತನೆ ಒಂಜಿ ಊರುಗಿಡೀ ನಮ್ಮ ಮೆರವಣಿಗೆ ಪೋಪಿನಿ ಅವು ಪೂರ ಪಂಡ ಇನಿಕ್ಕಾವು ನೆನಪನಾಗ ಒಂಜಿ ಐತ ಖುಷಿ ಉಂಡತೆ ಈ ಸರ್ಕಾರಿ ಶಾಲೆ ತಿಕ್ಕಿನಂಚಿನ ಒಂಜಿ ಅನುಭವ ಜ್ಞಾನ ಜೋಕ್ಲಿಗೆ ಬೇತೆ ಖಾಸಗಿ ಶಾಲೆ ಡಾಕ್ಟರ್ ಪಂಡಿಲಲ್ಕ ಮೆಕಾಲೆ ಪದ್ಧತಿದ ಸಿಸ್ಟಮ್ ಆಫ್ ಎಜುಕೇಶನ್ ಉಂಡತೆ ಈ ಶಾಲೆಯಲ್ಲಿ ಉಂಡತೆ ಎನ್ನ ಒಂಜಿ ಅಭಿಪ್ರಾಯ ಹೆಚ್ಚಿನ ಬಂದಾಗ ಈ ಮಠಮಾನ್ಯಲು ಇಂಗ್ಲಿಷ್ ಮೀಡಿಯಂ ಶಾಲೆಯಲ್ಲಿ ಮಲ್ಪಾತೆ
ಅಕಲ್ ಒಂಜಿ ಸರ್ಕಾರಿ ಶಾಲೆಯನ್ನು ದತ್ತುನಡತ್ತೆ ಅನ್ಮನ್ಪಿ ನವ್ವೆ ಇತ್ತೆ ನಮ್ಮ ಊರು ನವ್ವೆ ಒಂದು ಇಂಗ್ಲಿಷ್ ಮೀಡಿಯಂ ಶಾಲೆಗೆ ಪರ್ಮಿಷನ್ ಕೊರೊಡ ಒಂಜಿ ಶಾಲೆಯನ್ನು ದತ್ತುದತ್ತೋರ್ಲೆ ಅಂಚ ಇನಿ ಎಂಚಿನಾತನ ಕಂಡಾಗ ಶಿಕ್ಷಣ ಪನ್ಪಿನ ವ್ಯಾಪಾರ ಆತನ. ಹಲೋ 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 ಮಲ್ಲೆ ನಮಸ್ತೆ ಮೂಜ್ಜನಕ್ಲ ನಮಸ್ತೆ. ನಮಸ್ತೆ ಮಲ್ಲೆ. ಶಿಕ್ಷೆ ಬೊಕ್ಕ ಶಿಕ್ಷಣ ಬಂದು ತೋಜೊಂದುಂಡು. ಅಂದ್ ಶಿಕ್ಷಣದೊಟ್ಟಿಗೆ ಶಿಕ್ಷೆ ಬೋರ್ಡ ಬಂದಿನ ಪ್ರಶ್ನೆ ಅದು ದೀನಗೊಂದು ಲೇಟ್ ಆಂಡ್ ಅವೇ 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 ಅಂಡ ಶಿಕ್ಷಣಗೂ ಶಿಕ್ಷೆ ಬೋರ್ಡೇ ಪನ್ಪಿನ ಕಂಪಲ್ಸರಿ ಆಗ್ತದೆ. ಹೆಡ್ ಎತ್ತಿನ ಜೋಕ್ಲ ಇದು ಖಂಡಿತ ಶಿಕ್ಷೆ ಇಜ್ಜಿ ಅಂಡ ಶಿಕ್ಷೆ ಕೊರ್ಪಿನಂಚಿನ ಜೋಕ್ಲಿಗೆ ಒಂಚೂರು ಶಿಕ್ಷೆ ಕೊರಂದ ಅಕ್ಲು ನನ ತೆಡ್ಡ ಪೇರು ಪನ್ಪಿನವು ಎನ್ನಂಜ ಅಭಿಪ್ರಾಯ. ಕೆಲವರೆಗೂ ಬಾಯಿದ ಪೆಟ್ಟು ಪಾತೆರ್ನ ಯಾವುದು ಕೆಲವರೆಗೂ ಒಂಚೂರು ಬೆತ್ತನೆ ಬೋರ್ಡ್ ಹಾಪುಂಡು ಇಜ್ಜ ಅಂದ್ ಬೋರ್ಡ್ ಹಾಪುಂಡು ಇದರಿಂದ ಇಲ್ಲಡು ಅಂಚಿನ ಎಕ್ಕೆ ಸಂಸ್ಕಾರ ತೆಗೆದುಕೊಡು ಆ ಜೋಕ್ಲಿ ಇತ್ತುಲೆ ದುಂಬು ಜೋಕುಲೆಗೆ ಇಲ್ಲಾಡು 10 ಜೋಕುಲು ಉಪ್ಪಡ್ಬೋಟ ಅಕಲೆಗೆ ಒಂಜಿ ದಿನ ಒರಿಯೊರಿಯ ಪೆಟ್ಟು ಬೂರೊಂದಿತ್ತನ ಇಲ್ಲಾಡು ಮೈಸೂರು ಪೆಟ್ಟು ಬೂರೊಂದಿತ್ತನ ಇಲ್ಲಡು ಪೆಟ್ಟು ಬೂರಂದಿನ ಹಿಡ್ದಾತ್ರ ಶಾಲೆಡಿಲ ಪೆಟ್ಟು ಬೂರುಂಡ ಬಾರಿ ಮಲ್ಲ ಅಪರಾಧ ಅದು ಉಪ್ಪು ನೆಡ್ದಾತ್ರ ಕೆಲವೇರ ಮಸ್ತ್ ಮಲ್ಲ ಮಲ್ಪು ನೆಡ್ದಾತ್ರ ನಿಕ್ಲೆ ಗೊತ್ತೋಡು ಒಂದು ಪಾತ್ರ ಉಂಡು ಪೊಲೀಸ್ ಸ್ಟೇಷನ್ ಶಿಕ್ಷೆ ಜಾಸ್ತಿ ಆಗ್ತದೆ ಪಂಪಿನ ಒಂದು ಪಾತ್ರ ಮಸ್ತ್ ಜನ ಪನೊಂದುಲ್ಲೇರು ಅವು ಎಕಡೆ ಮೂಲು ತೇಂಕುಲ್ ಪಟ್ಟಂಗದ ಕಟ್ಟಿ ಡಾಕ್ಟರ್ ಪಂಡೇರು ದುಂಬು ನಂಕ್ ನಮ್ಮ ಕಾಲೋಡು ಒಂಜಿ 5 ವರ್ಷದ ಪಿರಾವು ಅತ್ರ 75-100 ವರ್ಷದ ಪಿರಾವು ಸುರೋಳು ಬೆತ್ತದ ಪೆಟ್ಟು ನಂಕ್ ಶಾಲೆಡ್ ಬೂರೊಂದಿತ್ತು ಇನಿತ್ತಕಲೆಗೆ ಸುರೋಳು ಬೆತ್ತದ ಪೆಟ್ಟದ ಅಂತೆ ಬುಲೇನಕುಲು ಪೊಲೀಸ್ ತಕಲ್ನ ಲಾಟಿದ ಪೆಟ್ಟು ತಿಂದ್ರೆ ಪತ್ತದೇರು ಅಂದ್ ಖಂಡಿತವಾದ್ಲ ಅಂದವು ಪಾತೆರ ಮಾನ ಮರ್ಯಾದೆ ಪನ್ಪಿನಜ್ಜಿ ದುಂಬು ಆ ಸುರುಳು ಬೆತ್ತದ ಪೆಟ್ಟಿಡು ಬೊಕ್ಕ ಕೆಬಿಟ್ ಪತ್ತದ ಪೀಂಟ್ ಆದುಕೊಂಡು ಬೋರ್ಡು ತಾಗವು ನೆಟ್ಟು ಐಡು ಬೊಕ್ಕ ಅಂಡದ ಚೂಲಿ ಪೋನೆಂಗೆ ಪಿರಾವುಗು ಪೆಟ್ಟುಪಾಡು ನೆಟ್ಟು ಮಾಸ್ಟರ್ ಎಂಕಲೆಗೆ ಒಂದು ಶ್ರೀಧರ ಮಾಸ್ಟರ್ ನಿಂತೇರು ಹೆಡ್ ಮಾಸ್ಟರ್ 6 ಪತ್ತದ ಚಡ್ಡಿಡಿಂಚ ಪತನಗನೆ ಜೋಕುಲು ಚೊರ್ರ ಪಡಿಕೆ ಮಾಯ್ತು ಇಲ್ಲಡು ಪಂಡ ಬೊಕ್ಕ ರೆಡ್ ಮೂಜೆ ಅತೆ ಇಲ್ಲಡು ಆಯ್ತಾ ಮಿತ್ತ ಮೂಜಿ ಬರೋಂದಿತ್ತಲ್ಲ ಭಯ ಇತ್ತಲ್ಲ ಬೊಕ್ಕ ಆಯನೆ ಕಡಪುಡ್ದು ಚಡ್ಡಿನ ಅರ್ಧ ಒಂದು ಬತ್ತದ ಬೊಕ್ಕ ನೆಲನ ಅವೇ ಚಡ್ಡಿಡು ಒಚ್ಚಾದ ಕಡಪುಡ್ದಿನ ಹೆಂಗ್ ಗೊತ್ತು ನಿಂತೆಗಲ ಈ ಕಾಲ ಬದಲಾತನತೆ ಕಾಲ ಬದಲಾತಿದ್ದಿ ನಮ್ಮ ಥಿಂಕಿಂಗ್ ಬದಲಾತನ ಆ ಥಿಂಕಿಂಗ್ ಬದಲಾದೆ ಇನಿ ದಾದಾತನಂದು ಕೇಂಡ ಆ ಶಿಕ್ಷಣದ ಕ್ಷೇತ್ರನೇ ತತ್ತದು ಆಯ್ತಾ ಶಿಕ್ಷಣ ಕ್ಷೇತ್ರ ಪನ್ಪಿನ ನಿಜವಾದ ಓವೇನ್ ಕಲ್ಪ ಓಡ ಅವೇನು ಜೋಕುಲೆಗೆ ಕಲ್ಪ ಅವಂದೆ ಬುಡ್ಚಾಂದಿನೇನು ಕಲ್ಪ ಅದು ಆ ಬೇಲಿಯೇ ಆ ಕೈಬಿ ತಿನ್ಪಿನಂಚ ಅದು ಅಪ್ಪೆಮ್ಮೆನೆ ಸರಿದಂತೆ ಅಪ್ಪೆಮ್ಮನ ಬುದ್ಧಿಯೇ ಸರಿದಂತೆ ಇಲ್ಲದ ಕಾರಣ ಇಲ್ಲಡು ದುಂಬುಡು ಮೇಡಮ್ ಪಂಡಿಲೆಕ್ಕ ಅವಿಭಕ್ತ ಕುಟುಂಬ ತಿಕ್ಕದಿನಂಚಿನ ಆ ನೀತಿ ಪಾಠ ತಿಕ್ಕಂದೆ ಇನಿ ದಾದಾತನೊಂದು ಕೇಂದ್ರ ಒಟ್ಟುಗು ನಮ್ಮ ಯುವ ಜನಾಂಗ ಜವನೇರೆ ಸಂಪೂರ್ಣ ಒಂಜಿ ತಾದಿ ತಪ್ಪುನಂಚಿನ ಸ್ಥಿತಿ ಬೈದಿನಿ ಇನಿತ್ತ ಶಿಕ್ಷಣ ನೋಡ್ದಾತ್ರ ತುಲೆ ಇನಿ ನಿಜವಾದ ಕಲ್ವೇರೇನು ಪತ್ತೋಡಾಯಿನ ಕುಲೆ ಕಲ್ವೆ ರಾವೊಂದುಲ್ಲೇರು ಕಲ್ವೇರೇನು ಏರು ಪತ್ತದ ಕೊರೋಡು ಅಕುಲೆ ಕಲ್ವೆ ರಾವೊಂದುಲ್ಲೇರು ಅಕುಲೆ ಜೈಲಿಗೆ ಪೋವೊಂದುಲ್ಲೇರು ನಮ್ಮ ಜೋಕುಲು ಇನಿತ್ತ ಮಾಧ್ಯಮ ಆ ಮಾಧ್ಯಮ ಜಗತ್ತು ಪನ್ಪಿನೇ ಒಂಜಿ ಶಿಕ್ಷಣದ ಒಂಜಿ ಸಾಧ್ಯವು ದುಂಬು ಪೇಪರ್ ಕಾಂಡೆ ಓದುನು ಪೇಪರ್ ಓದುದಾಗ ಎಂಚಿನ ಜೋಕುಲು ಹಾಲಾತೇರು ಪನ್ಪೇರು ಆಂಡ ಮೊಬೈಲ್ ಎಡ್ಡೆ ರೀತಿ ಉಪಯೋಗ ಮಾಡ್ಕೊಳ್ಳಿ ಪನ್ಪಿನೆಲ್ಲ ನಮ್ಮ ಜೋಕುಲು ತೆರೆಯೋ ನೋಡತ್ತೆ ತಂತ್ರಜ್ಞಾನ ಕಾಲ ಬದಲಾನಗ ವಿಜ್ಞಾನ ಬದಲಾನಗ ತಂತ್ರಜ್ಞಾನ ಬೋರ್ಡೆನಂಕ್ ಆಂಡ ಐಟ್ ಜೋಕುಲು ಹಾಳಾಪೇರನ್ನು ಪನ್ಪಿನ ಹಿಡ್ದಲ್ಲ ಅವೇನು ಉಪಯೋಗ ಮಲ್ಪುನೆ ನಮ್ಮ ಸರಿಯಾದ ಕಲ್ಪಾದಿಜ ಅಂದ್ ಆವಣ್ಣ ಸೊಲ್ಮೇಲಿರಿಗೆ ಬಾರಿ ಬರುದ ಪಾತ್ರ ಪಂಡಾದ ಮೊಬೈಲ್ ಬರ್ಪಣಂಚಿನ ವಿಚಾರಲೆಗೆ ಒಂಜಿನ ನಿಯಂತ್ರಣ ಇತ್ತಿನ ಪ್ರಾಯಶಾವಧಾನ ತೊಂದರೆ ಪಂಡೇರು ನಂಗೆ ಗೇನ ಬೋರ್ಡ್ ಇಲ್ಲಿಗೆ ಶಾಲೆಯ ಈರು ಮಾಸ್ಟರ್ ಪುನಃ ಕೊರೊಂದಿತ್ತನ್ನು ನೋಡ್ಸಿ ಶಾಲೆ ಕೊರ್ಪುಜೆ ಒರಿಯಾಗ ಏರೆಗಾಣ್ಲ ಕೊರದು ಅವೇನು ಮಾತೆರೆಗ್ಲ ಕಡಪುಡೆ
ಅಂಚಿನ ವ್ಯವಸ್ಥೆಲ ಉಂಡು ಜೋಕ್ಲ ಅವೇನು ತೂದು ಓದನಲ್ಲ ಉಂಡು ಅವೇನು ಬುಡ್ದು ಇತ್ತೆ ಎಲ್ಲಿಯ ಪ್ರಾಯದ ಜೋಕ್ಲೆಗ್ ಒಂಜರಿಗೆ ಲೈಂಗಿಕ ವಿಚಾರನೇನು ಅಥವಾ ಒಂದು ಕ್ರೌರ್ಯನು ಉದೇನು ಮಾತ ತೋಜವನಂಚಿನ ಮಾತ ತೋಜಾರಿಂದಾಂಡ ಜೋಕ್ಲೆ ಖಂಡಿತ ವಾ ಪ್ರಾಯ ಮುಟ್ಟ ಓಯಿನ ತೋಜಪಾರೆ ಬಲ್ಲಿ ಓಯಿನ ತೂವರೆ ಬಲ್ಲಿ ಜೋಕುಲು ಅವೇ ನೀನು ತೂವರೆ ಪತ್ತದೇ ಅಕಲ್ನ ಮಂಡ್ಯ ಪಂಡ ಅಕ್ಲೆಗ ಅಂಚಿನ ಒಂಜಿ ಒಂದು ಪೂಜೆ ಪಕ್ವತೆ ಪೂಜೆ ಪಕ್ವತೆ ದಾಂತೆ ಒಂಜಿ ಬಾಲ್ಯದ ಕೈಟ್ ಬಂಗಾರದ ಬಿಸತಿ ಕೊಡ್ಲೆ ಕಾಣು ಮತ್ತೆ ಇತ್ತೆ ಈ ಮಲಮಲ್ಲ ಕೆಲವು ಮಸ್ತ್ ಒಂದೈತ ಮರ್ಡರ್ ಒಂದು ಪರ ಇಂಚಿನ ಸಿನಿಮಾನ ಅಥವಾ ಆತ್ಮಹತ್ಯೆಲ ವೇಲೆಕ್ಕ ಮೊಬೈಲ್ ಲಂಚಿನಿ ಮೊಬೈಲ್ ಇನಿ ಏರು ಎಂಚಿನನೇ ಪನ್ನಡು ಬೋಡ್ಡ ಐಟ್ ನಮ್ಮ ಫೀಡ್ ಮಲ್ಪುನ ಗವರ್ಮೆಂಟ್ ರಿಸ್ಟ್ರಿಕ್ಷನ್ ಐಕ್ ಪಾಡ್ಜಿಂದಂಡ ರಿಸ್ಟ್ರಿಕ್ಷನ್ ಪಾಡ್ದು ಓಡ್ತೀನಿ ಮಾತ್ರ ಪಾಡ್ದು ನೆಂಚಾಪುಣ ಸಿನಿಮಾಲೆಗಳ ನಿಯಂತ್ರಣ ಸೆನ್ಸಾರ್ ಬೋರ್ಡ್ ಒಂದು ಇತ್ತುಂಡಲ್ಲ ಐತೆ ಉಲ್ಲ ಎಲ್ಲ ಪಾಸ್ ಆಗೊಂದು ಬತ್ತು ಬರ್ಪೇರು ಹಲೋ ಹಲೋ ಟೀಚರ್ನ ಪೆಟ್ಟು ದಿಂಚಿನ ಇತ್ತಲ್ಲ ನೆನಪಾಪನ್ ಮಾರ ನಿಕಲ್ ಪನ್ನಾಗ ನಾಗರ ಬೆತ್ತದ ಬೆತ್ತ ಟೀಚರ್ಡ ಅವು ಈತೆ ಅಂಗೈ ಮುಟ್ಟದ ಉದ್ದೈತೀನಿ ಹಾಕೊಂಡಿತ್ತಿನ ಟೀಚರ್ ಏರ್ ಬನ್ಲೆ ಬೆನ್ನಿ ಟೀಚರ್ ಒಂದು ಬೆನ್ನಿ ಟೀಚರ್ ಒಂದು ಬೆನ್ನಿಗೆ ಪೆಟ್ಟು ಬೊಕ್ಕ ಜಿಸ್ಟೇನ್ ಸಿಸ್ಟರ್ ಮಾಡ್ದಿತ್ತೀರ ಆರ್ ಮೋಕೆ ಮಲ್ತೊಂದಿತ್ತೀರ ಮೇರೆ ಎಂಕ್ಲೆಗ್ ಲೆಕ್ಕಗೂ ಪೂರ ಇತ್ತೀನಿ ಅದನ್ನ ಪೆಟ್ಟದ ಬಂಡ ಮಂಚ ಟೇಬಲ್ ದ ಮಿತ್ತ ಕೈಯಿಂದ ಇದು ಐತ ಮಿತ್ತ ಪೆಟ್ಟು ಮಾಡೋದಿತ್ತೀನಿ ಅದು ಎಂಕು ಕೈ ಐತ ಮಿತ್ತ ಜೋಡು ಇತ್ತಲ ಮಗ್ಗಿಡು ಹುಷಾರಿದ್ದಾರ ಇದು ಇತ್ತ ಹುಷಾರಲ್ಲ ಆಡ ಅಕ್ಕಲೊಂಜಿ ಕಲ್ಪದಿನ ಒಂದುಂಡತೆ ನಮ್ಮ ಇತ್ತೆ ಟೀಚರ್ ನಕುಲು ಬಂಡ ಜೋಕ್ಲಿಗೆ ಗುರ್ತಾನೆ ಇದ್ದಿದೆ ಬಂಡ 2 ತಿಂಗಳಿಗೆ ಟೀಚರ್ ನಕುಲು ಚೇಂಜ್ ಆವಂದಿ ಪೇರು ಅಪ್ಪ ಕಂಚತ್ತು ಎಂಕುಲು ಎಲ್ಲೆದು ಮಲ್ಲ ಮುಟ್ಟ ಅವವ ಕ್ಲಾಸ್ ಅವವೇ ಟೀಚರ್ ನಕುಲು ಪೇದಿರು ಆಂಚೆ ನಕಲೊಂಜಿ ಗುರ್ತ ಆಕ್ಲೆಗಂಜಿ ನಮ್ಮ ಕೊರ್ಪುನ ಗೌರವ ಇತ್ತದ ವಾ ಜೋಕುಲು ಗೌರವ ಕೊರ್ಪೇರು ಟೀಚರ್ ನಕಲಿಗೆ ಟೀಚರ್ ನಕುಲು ಸರಿ ಇತ್ತೇರತ್ತ ಗೌರವ ಕೊರ್ಪೇರು ಅಂದ್ ಬಂಡ 2 ತಿಂಗಳಿಗೆ ಟೀಚರ್ ನಕುಲು ಬದಲ ಒಂದು ಪೇರು ಪಾಠಗಳು ಅರ್ಥ ಇಪ್ಪುಜಿ ತುಂಬ ನಮ್ಮ ಒಂಜಿ ಬೇಡ ಮತ್ತೆ ಇರುವೆ ಅನ್ನ ಇವನೇ ನೋಡು ಅನ್ನದಾತ ಅವರ ಒಂಜಿ ಪದ್ಯಲ ಎಂಚನೆ ಇತ್ತುಂಡು ಧಾರ್ಮಿಕ ಶಿಕ್ಷಣದ ಲೆಕ್ಕನಂಜಿ ಆ ಪಾಠಲ ಅರ್ಥಲೆ ಎತ್ತಿತ್ತುಂಡು ನಮ್ಮ ಕುನರ್ನ ಅವೇನೊಂಜಿ ನಮಕ್ ಹೋದ್ರ ಉತ್ಲೇದ ಈತೆಲ್ಲ ಕಲ್ತುಂಡಲ್ಲ ನಮಕ್ ಮಲ್ಲಾನೆಟ್ಟಲ್ಲ ಒಂಜಿ ಮಲ್ತೋಪುಜಿ ಒಂಜಿ ಹಳೆ ಕನ್ನಡದ ಇತ್ತಿನ ಗಳಗಳನೆ ಮುನ್ನ ಬೆಂದುಳಿದ್ದ ಕರಿ ಗಳ್ಳಿಗಳನ್ನೆಲ್ಲ ಅಂತೆದು ಅಪುರ ಏತದ್ದು ಶೋಕದ ನಮಕ್ ಅಪ್ಪೋಗ ಕಲ್ತುಂಡಲ್ಲ ಅಂದ್ ಅವ ನೆಟ್ಟು ನಮ್ಮ 8ನೇ ಕ್ಲಾಸ್ ಎತ್ತಿನ ಎಂಕವು ಎಂಕ್ ಇತ್ತಲ ಅಪ್ಪ ಒಂಜಿ ರಮಾನಂದ ಮಾಸ್ಟರ್ ಒಂದು ಇತ್ತರ ಎಂಕ್ ಹೈಸ್ಕೂಲ್ ಪೋನಾಗ ಆರೊಂಜಿ ಕಲ್ಪನ ಒಂದು ತುನಗೊಂಡೈತೆ ಎಂಕ್ ಸತ್ಯ ತೆಜ್ಜರು ಎನ್ನುಂಡು ಅರೆ ನಿತ್ತಲ ಪಾದ ಮುಟ್ಟದ ನಮಸ್ಕಾರ ಅನ್ಕೊಂಡು ಆ ಅರ್ಥವತ್ತ ಪಂಡಕ್ಕ ಯಾನ್ ಕಾಲೇಜ್ ಇಡುಪುನ ತೂತೆ ಲ್ಯಾಂಗ್ವೇಜ್ ಸಂಸ್ಕೃತ ಹಿಂದಿ ಕನ್ನಡ ಫ್ರೆಂಚ್ 4 ಲ್ಯಾಂಗ್ವೇಜ್ ಉಂಡತ್ತೆ ಐತೆ ಆಪ್ಷನ್ ಉಂಡತ್ತೆ ಕನ್ನಡ ಏರಿಯಾಗಳ ಐತೆ ಹಳೆ ಕನ್ನಡ ಉಂಡು ಹಳೆ ಕನ್ನಡ ಉಂಟು ಪಂಡ ಏರಿಯಾಗಳ ಕನ್ನಡ ಬಡ್ಚಿ ನಿಜವಾದ ಒಂಜಿ ಪಾಠ ಹಳೆ ಕನ್ನಡ ಏತ್ ಬರೆಂಡಲ್ಲ ಮಾರ್ಕ್ ತಿಕ್ಕೊಚ್ಚಿ ಬಂಡು ಕನ್ನಡದೇ ತೊನಜೇರಿ ಇರ್ಲ ನಮಕ್ ಬರನಗಪುರ ಏತು ಖುಷಿ ಅವು ನಿಜವಾದ ಅಪಗ ಏತ್ ಒಂಜಿ ಖುಷಿ ನನ್ ಕತೆ ಅಂದ ನಿಜವಾದ ಒಂಜಿ ಪಾಠಲಿಗೆ ಅರ್ಥ ಏತಿತ್ತು ನೀ ಸಮಾಜಶಾಸ್ತ್ರ ಅಂದ್ ಪಂಡಲ್ಲ ಐಟ್ ಒಂಜಿ ಏತ್ ಒಂದು ಇತ್ತು ನಮಕ್ ರೇಖೆ ಗಣಿತ ಭೂಗಣಿತ ಪಂಡಲ್ಲ ಒಂದು ಇತ್ತದಾದ ಇದಿತ್ತು ಚೀರೋಡು ಕೊಲಪೇರು ಬೂಕು ಅಂಡ ಈಗ ನಿಜವಾದ ಐಟ್ ಒಂಜಿ ಕಲ್ಪುರಂತ ಅರ್ಥದಾದ ಒಂಜಿ ಬರೀ ಕಂಪ್ಯೂಟರ್ ಒಂದು ಕಲ್ತಿಲ್ಲ ಕೌಂಡು ಬೊಕ್ಕ ಸೆಕೆಂಡ್ ಹ್ಯಾಂಡ್ ಪುಸ್ತಕ ದೆತೊಂದು ಟೆಕ್ಸ್ಟ್ ಬುಕ್ ದೆತೊಂದು ಅಂಡಲ್ಲ 2 ಪೈಸೋಗು 3 ಪೈಸೋಗು 5 ಪೈಸೋಗು ಸೆಕೆಂಡ್ ಹ್ಯಾಂಡ್ ಪುಸ್ತಕ ತಿಗೊಂದಿತ್ತು ಕಲ್ದಿನ ಪೊರ್ಲು ಪೊರಲ ಜೋಕ್ಲೆ ಪುರ ಒಟ್ಟುಗಾನ 12 ನಿಕ್ಕಲು ಆ ಪೊಕ್ಕಡೆ ಡಿಗ್ರಿ ಕಲ್ಪನೆ ಹಿಡಿದು ಎಂಕಲ 10ನೇ ಕ್ಲಾಸ್ ಏತೋ ಅವಲಿ ಬರ್ಪುರೋಂಡು ಜ್ಞಾನನೇ ಇಜ್ಜಿ ಅಪ್ಪ 10ನೇ ಕ್ಲಾಸ್ ಕಲ್ದಿನ ಬ್ಯಾಂಕ್ ಆಫೀಸರ್ ಆದ ರಿಟೈರ್ ಆಡಿದೆ ಆತೇರಿ ಅಂದು ಆತ ಆಡೋಂಜಿ ನಮಕ್ ಏತ್ ಅರ್ಥವತ್ತ ಇತ್ತು ಒಂಜಿ ಟೀಚರ್ ನಕಲು ಒಂಜಿ ಹೊರ ಪೆಟ್ಟು ಪಾಡಿ ಇರಲ್ಲ ಬೊಕ್ಕೊಂಜಿ ಏತ್ ಮೋಕೆನ ಮಂತೊಂದಿತ್ತೇರಕಲು ಐಟ್ ಒಂಜಿ ಕಲ್ಪನಗಕ್ಲು ಒಂಜಿ ಏತ್ ಅರ್ಥವತ್ತಾದ ಆ ಕಥೆಯನ್ನು ಬುಡ್ಪದ ಪಡೆದ ಒಂಜಿ ಅರ್ಥವತ್ತಾದ ಕಲ್ಪ ಒಂದಿತ್ತೇರು ಇರು ಪೈನೆ ಪಾತೆರೋಡು ಇರಿತ್ತ ಎಂಕಲ್ನ ಒಂದೆತ್ತ ಕಾನ್ಸೆಪ್ಟ್ ಉಂಡತ್ತೆ ಶಿಕ್ಷಕ ಶಿಕ್ಷಣ ರಡ್ಡಲ ಒಟ್ಟುಗು ತಿಗೊಂದಿತ್ತು ನತೆ ಇದು ಆರ್ ಮೇಲ್ ಬನ್ನಕ ವೇಣಕ ಬಲ್ಲಕ ಅವಳು ನಮಕ್ ರಡ್ಡು ಪೆಟ್ಟು ಗುಂಡ ಇಲ್ಲ ಮೂಜಿ ಪೆಟ್ಲ ಬರೋದಿತ್ತು ನಾನು ಊರ ಪಡಟ್ಲ ಪೆಟ್ಟು ತಿಂತೆ ಪಪ್ಪನಗಾಯ್ತು ಅರೆಗೆ ಹೆಂಚಿನ ಹಾಡಲ್ಲ ಅಲ್ಪ ಕನಸು ಕೊರ್ಪೆಟ್ಟು ಹೆಚ್ಚು ಕಮ್ಮಿ ಅಂಡ ಊರ ಪಡಟ್ಲ ಪೆಟ್ಟು ತಿಂತೆ
ಆಂಡ ಪೆಟ್ಟು ತಿಂದಲ್ಲ ನಮಕ್ ಏನಿಕೊಂಡತೆ ಆತ ನೆಟ್ಟು ನಮ್ಮ ಸರಿಯಾದ ಪೋಂದಿಪ್ಪು ಅತೆ ನಿಜವಾದ ಇತ್ತದ ಪೆಟ್ಟು ಪೂರಂದ ಜೋಕ್ಲೆಗ್ ಅವೊಂದು ಪೋಡಿಗೆನೆ ಇಲ್ಲಡ್ಲೆ ಪೆಟ್ಟಿಚ್ಚಿ ಶಾಲೆಡ್ಲೆ ಪೆಟ್ಟಿಚ್ಚಿ ನಮ್ಮ ಒಂಜಿ ಮೊಳಕಾಲು ಮಾಡ್ದು ಏತಾದ್ ಕೊಡ್ತು ಬೆಂಚ್ ಹಿಡ್ಕೊಳ್ಳೊಂದಿತ್ತೆ ಎಂಕ್ ಸರಿ ಪೆಟ್ಟು ತಿಂತೀನಿ ಬಂದಾಗ ಮಧ್ಯಾಹ್ನದ ಲೆಕ್ಕ ಕ್ಲಾಸ್ ಅಡಿ ಒಡೆ ಮುಟ್ಟಾದ ಬಂದಾಗ ಆ ಮಾಸ್ಟರ್ ಹೆಡ್ ಮಾಸ್ಟರ್ ಪಾವಂಜದ ಶ್ರೀಧರ ಮಾಸ್ಟರ್ ಆರು ಒಂಜಿ ಬರ್ಪಿನೇ ಮುಂಡು ಗಟ್ಟಿಡ್ ಕಟ್ಟೊಂದು ಬರ್ತಿರ್ ಜುವಲಾಂಚೇನೆ ಉಂಡು ಸಾಮಾನ್ಯ ಎಲ್ಲೆ ಜೋಕುಲೆ ನಿಂಚ ಪತ್ತಂಡಯಾವು ಅವು ಪಿಜಿನ್ ಪತ್ತಿ ಲೆಕ್ಕಾಪುಡು ಒಡೆ ಮುಟ್ಟ ಪನ್ನಾಗ ಎಂಕಲೆಗ್ ತಿಂತಿನ ಪೆಟ್ಟು ಇಂಚೆ ಈ ದುಡ್ಡಿಟ್ಟು ಪತ್ತದ್ಕೊಂಡು ಬೋರ್ಡು ತಾಂಟ ಒಂದಿತ್ತೇರು ಬೊಕ್ಕದ ಇತ್ತದ ತುಲೆ ಟೀಚರ್ ನಗ್ಲೆ ಕಲ್ಪೋಡು ಶಾಲೆ ಪನ್ಪುನೆ ಇತ್ತ ಟ್ಯೂಷನ್ ಪೋಪೆರು ಅಕ್ಕಳು ನಿಜವಾದ ಶಾಲೆದ ನೆಡ್ದು ಕಲ್ಪನೆ ಜಾಸ್ತಿ ಇಡತ್ತೆ ಟ್ಯೂಷನ್ ಕೊಡ್ದು ಐಟ್ ಕಾಸಂದೆ ತೊಂದಿರು ಜಾಸ್ತಿ ಅಕ್ಕ ನಮಕ್ ಟ್ಯೂಷನ್ ಅದು ಓದ್ಬೋದಿತ್ತ ಶಾಲೆಡೆ ಕೊಲ್ಲಿನ ಏತು ಸೋಕು ನಮ್ಮ ಶಬ್ದದಲ್ಲಿ ಇನಿ ಅವು ಎಂಚಿನ ಆತನ ಕೇಂಡ ಇನಿ ಯಾನ ಕಡೆ ಪಂಡಿಜೇನೆ ಎಂಚಿನ ಈ ಕಲುವೆರೆ ನಂಕ್ ಕಲ್ಪವು ನಂಚಿನ ಬೇರೆ ಅದು ಪೋತುದು ಕಲುವೆರೆ ಶಾಲೆ ನಡಪೋದು ಸುತ್ತ ಕಜಾವ್ ಪೆಜ್ಜವನ ಸ್ಟಡಿ ಬೆಲ್ ಅಪ್ಪಗ ನಮ್ಮ ಮೌನ ಅದು ಓದುನ ಆ ಪುರ ಒಂದು ಓಲು ಉಂಡು ಅವು ಪುರ ಸ್ಟಡಿ ಬೆಲ್ ಮಾಡುದು ಪುರ ಓಲು ಉಂಡಿತ್ತ ಜೋಕ್ಲಿಗೆ ಅಂಚೆ ಬಣ್ಣದ ಆದಂದು ಗೊತ್ತುಂಡ ಇತ್ತ ಇನಿ ಎಸಿ ರೂಮುಡು ಕಲ್ಪಾದುಂಡತ್ತೆ ಆಕಲೆಗ್ ಬುದ್ಧಿಮಾಂದ್ಯದ ಲೆಕ್ಕ ಮಲ್ತದ್ದು ಪಾಡ್ತೀನಿ ಅಂಚಿನ ಮಾಡ್ತೀರಿ ನಮ್ಮ ಪಕ್ಕ ಜೋಕುಲ್ನ ತುಲೆ ತುಂಬ ಒಟ್ಟುಗು ಪುಗೆಲ ಕೈ ಪಾಡೊಂದು ಪಾತೆರೊಂದು ಪತ್ತೊಂದು ಗುಂಪು ಕೂಡ ಒಂದು ಒಂದಿತ್ತ ಇತ್ತ ಒಂಜಿ ಜೋಕಲ್ನ ಗುಟ್ಟ ಪಕ್ಕ ಒಂಜಿ ಜೋಕ್ಲಿಗೆ ಉಪ್ಪುಜಿ ಇಜ್ಜಿ ಅಂಚಾದೆ ಇನಿ ಹಾಳಾತೀನಿ ಅಂಚಾದೆ ಇನಿ ಒರಿಯನ ಗುರ್ತ ಒರಿಯಾಗಿಜ್ಜಿ ಒರಿಯಾಗಿಜ್ಜಿ ಭಾವನೆ ನಿಜ್ಜಿ ಸಂಬಂಧದ ಉಲೈದ ಭಾವನೆ ಎಲ್ಲ ಇಜ್ಜಿ ಜೋಕ್ಲಿ ಇತ್ತ ಬಿಂದರ್ ಬತ್ತನಲ್ಲ ಅಕಲು ರೂಮ್ ನಕಲ ಕೋಣೆ ಹಿಡ್ಕೊಳ್ಳೊಂಡೇರು ಅಂತೀರಿ ಪಾದ ಮಣ್ಣಿಗೆ ತಾಗರೆಜ್ಜಿ ದುಂಬು ಅಂಬೇಡ್ದಿನ ನೆಲ ಅಂದು ಜಾಲು ಮುಟ್ಟು ಬಾಡಂದೆ ವಾವ ಉರುಪುಡು ಬೂರೊಂದು ಪೋತುಂಡು ತೋಟು ಬೂರೊಂದು ಪೋತುಂಡು ತುದೆ ರಡು ಮುಜಿ ತುದೆ ಕಡತೋಲ್ಲ ಇಲ್ಲದ ಬೇಲೆ ಮಲ್ತದ ಕೋಡು ನಮ್ಮ ಇಂಚಿನಲ್ಲ ಇತ್ತು ನನ್ನ ಬಾಜನ ಲೆಕ್ಕದ ಬರ್ತದೆ ಇತ್ತೆ ಬಾ ಜೋಕ್ಲಿಗೆ ಬೇಲೆ ಉಂಟು ಇತ್ತ ಅಕ್ಲೆ ಟಿಫಿನ್ ರೆಡಿ ಆಯ್ತು ಜೋಕುಲ ನಮಕ್ ಅಕ್ಕ ಮಂಡೆ ಟಿಫಿನ್ ರೆಡಿ ಆಯ್ತು ಈರ್ನ ಜೋಕುಲ್ ದಾದ ಅಲ್ಪೇರಿ ಎನ್ನ ಮಗಲ್ ಬೇಲೆ ಪೋಪಾಲ್ ಮಗನ ಇತ್ತ ಡಿಗ್ರಿ ಲಾಸ್ಟ್ ಇಯರ್ ಆಂಡ್ ಇತ್ತೆ ಈರೆಂಚಿನ ಬೇಲೆ ಮಲ್ತೊಂದುಲ್ಲ ಯಾನ್ ಬಿಗ್ ಬ್ಯಾಗ್ ಇಂಟರ್ನ್ಯಾಷನಲ್ ಕಂಪನಿಯಿಂದ ಡೈಟ್ ಬೇಲೆ ಅಂತದಲ್ಲ ಆವಕ್ಕ ಸೊಲ್ಮೇಲ ಅವೇ ಸ್ವಲ್ಪ ಡಾಕ್ಟ್ರೆ ರಿಂಜ ಜನ ಪಾತೇರಿ ಇರುತ್ತೆ ಅವಿನ ಮಾತ ಒಟ್ಟುಗು ಮಲ್ತದ ನಮ್ಮ ಕೊರೋಣ ನನ್ನ ಮಾತೇರ್ನಲ್ಲ ಅಭಿಪ್ರಾಯ ಒಂಜಿ ಉಂಟು ಖಂಡಿತ ಅವೇ ಯಾರು ಯಾಕಡೆ ಪಂಡರ ಮುಂಚಿನ ನಮ್ಮ ಸುರಲ್ ಬತ್ತೋಡು ಪೆಟ್ಟು ತಿಂತ ಒಂದು ಪುರ ಆ ಕಾಲ ಕರಿದು ಪೋಂಡು ಪೆಟ್ಟುಪಾಡೇರೆಲ್ಲ ಟೀಚರ್ ನಕಲು ಜೋಕ್ಲೇನು ಬೊಕ್ಕ ಬತ್ತದ ಮೋಕೆ ಮಲ್ತೊಂದಿತ್ತೇರು ಬಂದ್ಕೊಂಡು ಪಾತ್ರ ಆಂಡ ಒಂಜಿ ದುರಂತ ಹೆಂಚಿನ ಮಣ್ಣಾಗ ಇತ್ತ ಜೋಕ್ಲೇನು ಒಂಜಿ ಟೀಚರ್ ಒವ್ವ ಒಂಜಿ ಕಾರಣಕ್ಕೂ ಪೆಟ್ಟುಪಾಡೇರುಂಡ ದ್ವೇಷನೇ ಕಟ್ಟೊಂದು ಆ ಬಾಲೆನು ಬೆರಿಪತ್ತೊಂದು ಅನ್ಯಾಯನೇ ಮಲ್ತೊಂದು ಉಪ್ಪನಂಚಿನ ಒಂಜಿ ಸಮಯ ಎಲ್ಲ ನಮ್ಮ ಶಾಲೆ ತೂತ ಹೊರ ಆ ಮೋಕೆ ಮಲ್ಪನಂಚಿನ ಕ್ರಮನೇ ಇಜ್ಜಿ ಬೊಕ್ಕ ದ್ವೇಷನೇ ಕಟ್ಟು ಐದು ಬಕ್ಕ ಕುಡೊಂಜಿಂಚಿನ ಬಂದಾಗ ಒಂಜಿ ಕಲ್ಪವನಂಚಿನ ಟೀಚರ್ ತನ್ನ ವಿದ್ಯಾರ್ಥಿನ ಸ್ಟೂಡೆಂಟ್ನ ಒಟ್ಟಿಗೆ ಒಂಜಿ ರೀತಿದ ಬೊಚ್ಚೊಂದಿನ ಒಂಜಿ ಸಂಬಂಧನು ನಮ್ಮ ತೂತಾಯಿನಿ ಮಾಧ್ಯಮ ಮಾತ ಬರ್ಪಣ ತೋಡುಂದಾಂಡ ನಿಜವಾದ ಒಂಜಿ ಒರಿ ಅಪ್ಪೆಮ್ಮ ದುಃಖ ಬರ್ಪಣಂಚಿನ ಸಂದರ್ಭ ಒಂದು ಕಾಲ ಏತು ಬದಲಾತದೆ ಮುಲ್ಪ ಉದ್ದೇಶ ಇಂಚಿನ ಜೋಕ್ಲೆಗೆ ಕಲ್ಪಾದು ಅಕಲೇನು ಸರಿತಾದಿ ಕಲ್ಪನಂಚಿನ ಉದ್ದೇಶನೇ ಕರಿದು ಪೋಣತ್ತ ಈ ಶಿಕ್ಷಣ ವಿಧಾನ ವ್ಯವಸ್ಥೆ ಒಡೆ ಮುಟ್ಟಂತ ಪನ್ನಾಗ ನಿಜವಾದ ನಂಗೆ ವಿಶ್ವ ಶಿಕ್ಷಣವನ್ನು ಕೊರ್ಪಿನಂಚಿನ ವಿಶ್ವವಿದ್ಯಾನಿಲಯ ನಡಪುನಂಚಿನ ಸಾಮರ್ಥ್ಯ PhD ಸ್ಟೂಡೆಂಟ್ ನಗಳ ಬಗ್ಗೆ ಅಲ್ತ ಪ್ರೊಫೆಸರ್ ನಗಳ ನಡುಟಿತ್ತಿನಂಚಿನ ಸಂಬಂಧಲೇನು ಅವನೇನು ಮಾತ ನಮ್ಮ ತೂಪ ಅಪಗಂಡ ಶಿಕ್ಷಣ ಆ ಪಾವಿತ್ರ್ಯತೆಯನ್ನು ಮನುಷ್ಯನ ಮನಸ್ಸು ಇನಿ ಹಾಳಾಡ ಮನುಷ್ಯನ ತುರೆ ಒಂಜಿ ಡಿಗ್ರಿ ಆಯಿ ಸಾತಗ ಅತ್ತಂದಾಂಡ ಆಯಗ ವಿಶ್ವವಿದ್ಯಾನಿಲಯ ಮಟ್ಟದ ಆಯಪ್ಪ 4 PhD ಬೋರ್ಡ್ ಆವಡ್ ಆಯಡ ಎಡ್ಡೆ ಬುದ್ಧಿ ಇಜ್ಜಿಂದಾಂಡ ಆಯ ಕಲ್ತಿನ ಸುಭಾಷಿತ ಒಂಜಿ ಪಾತ್ರ ಬಂದ್ಬಿಡು ವಿದ್ಯಾ ದದಾತಿ ವಿನಯ ವಿನಯಾದ್ಯತಿ ಪಾತ್ರತ್ವ ಧನಮಾಪ್ನೋತಿ ಧನಾಧರ್ಮ ತತ್ಸುಖ ಅಂತ ಬಂತು ಇತ್ತ ಆ ವಿದ್ಯೆ ವಿನಯನ ಕೊರ್ಪುಜಿ ಇನ್ನು ಈ ಸಮಾಜದ ತೂಲೆ ಏರ್ನ ಮೋನೆ ತುಂಡಲ
ಆ ಒಂಜಿ ತೆಲಿಕೆಜ್ಜಿ ಒಂಜಿ ರೀತಿದ ಅಹಂಕಾರದ ಮನೋಭಾವ ಉಂಡು ಯಾನು ವೈಟ್ ಕಡಿಮೆ ಅನ್ಪಲೆಕ್ಕನೆ ಅಕಲ್ನ ಮೌನದ ಭಾವ ಅಂಚ ನಮ್ಗೆ ತೋಜುಂಡು ಮನುಷ್ಯಗೆ ಒಂಜಿ ಸ್ವಾಭಿಮಾನ ಅಂದ್ ಬೋಡು ಆ ಸ್ವಾಭಿಮಾನ ಪೋದು ಅಹಂಕಾರ ಪರಿವರ್ತನ ಅವರ ಬಲ್ಲಿ ಇನಿತ್ತ ಕಾಲಡು ತೂಣಂದಾಂಡ ನೂದೆಟ್ಟು ಸ್ವಲ್ಪ ಜನತ್ತ ಸ್ವಾಭಿಮಾನ ಕರಿದು ಅವು ಅಹಂಕಾರ ಮುಟ್ಟುದು ಅಪಘಾತ ಸಮಾಜದ ಮಾನಸಿಕ ವ್ಯವಸ್ಥೆಲ ಬದಲಾವಣೆ ತಿಳುವಳಿಕೆ ನಿಜವಾಯಿನಂಚಿನ ಆ ಮನುಷ್ಯತ್ವದ ತಿಳುವಳಿಕೆನ ಇಂಥ ಶಿಕ್ಷಣ ಕೊಟ್ಟು ಈ ಅಜ್ಞಾನ ಕಾರಣನೇ ಐಕ್ ಕುಡೊಂಜಿ ಮುಖ್ಯ ಕಾರಣ ದಾದ ಅಂದ್ ಕೇಂಡ ಇನಿ ಶಾಲೆಲೆಡ್ ಲ್ಯಾಂಗ್ವೇಜ್ ಪನ್ಪಿನ ಭಾಷಾ ವಿಷಯಲು ಉಂಡತ್ತೆ ಅವಿನ್ ಬಾರಿ ನೆಗ್ಲೆಕ್ಟ್ ಐಟ್ಲ ನಮ್ಮ ಕನ್ನಡ ಭಾಷೆನ ಏತ್ ನೆಗ್ಲೆಕ್ಟ್ ಮಲ್ತೊಂದುಲ್ಲೇರು ಪನ್ನಾಗ ನಿಜವಾದ ಉಪ್ಪುನು ಎಕಡಾರ ಪಂಡಿಲಕ ಕನ್ನಡುಡು ಇತ್ತಿನಂಚಿನ ಒಂಜಿ ಸತ್ವ ಇರೆಗ್ ವಚನಲೆಂದೆಪ್ಪುಲೆ ಪಂಪನ ಪದ್ಯಲೆಂದೆಪ್ಪುಲೆ ಕುಮಾರವ್ಯಾಸನ ಪದ್ಯಲೆಂದೆಪ್ಪುಲೆ ಆ ಕೀರ್ತನೆಲೆಂದೆಪ್ಪುಲೆ ಐಟ್ ಇತ್ತಿನಾತ್ ಒಂಜಿ ಲೋಕ ನೀತಿ ಉಂಡತ್ತೆ ದಾಸೆರ್ನ ಪದಕ್ಕುಲೆಡ್ ಇತ್ತಿನಾತ್ ಲೋಕ ನೀತಿ ಹಳೆಗನ್ನಡ ನಮ್ಮ ಇತ್ತ ಸಿಲೆಬಸ್ ಅಂತ ಟೈಪ್ಕೊಂಡು ಅಪಗ ನಂಗೆ ಚಾಗದ ಭೋಗದ ಅಕ್ಕರದ ಮಾನಸರಾಗಿ ಪುಟ್ಟಲೇನಾಗಿ ತೀರಿದೊಡಂ ಮರೆದುಂಬಿಯಾಗಿ ಮೇನ್ ಕೋಗಿಲೆಯಾಗಿ ಪುಟ್ಟುವುದು ಬನವಾಸ ದೇಶದೊಳಗೆ ಎಂಚಿನ ಬಣ್ಣ ಕಲಿತನದ ಉರ್ಕು ಜೌವನದ ಸೊರ್ಪು ನಿಜೇಶನ ನಚ್ಚು ಮಿಕ್ಕ ತೋಳ್ಬಲದ ಪೊಡರ್ಪು ಕರ್ಣಾ ನಿನಗುಲ್ಲ ಅನಿತು ಎನಗುಂಟೆ ಭಾರತಂ ಕಲಹಂ ಇದಿರ್ಚುವನ್ ಹರಿಗನ್ ಅಪ್ಪುಡೆ ಮೊಕ್ಕಳಂ ಏಕೆ ಪಳಂಚಲೆದ ಪೆಯಣ್ಣ ಸೂಳ್ಪಡೆಯಲಪ್ಪುದು ಕಾಣ ಮಹಾಜಿರಂಗದಳು ಇನಿಕ್ಕಲವು ಇದಂಗೆ ಎಂಚ ನೆನಪುಂಡು ಬನ್ನಾಗ ಈ ಇಡೀ ಭಾರತ ಕತೆ ಬಂಡ ಎಂಚಿನ ಬನ್ಪಿನೇನು ಭೀಷ್ಮೆ ಕರ್ನಾಗ ಬಂತೆ ಅದೇ ಅಂಚ ಅಪಗ ಇತ್ತಿನಂಚಿನ ಆ ಲೋಕ ಶಿಕ್ಷಣದ ಸಾರ ಅವು ನಮ್ಮ ಕುಮಾರ ವ್ಯಾಸ ಭಾರತದು ಇತ್ತಿನಂಚಿನ ಅವೇನು ಪಾಠನೇ ಇಜ್ಜಿ ವೇದ ಪುರುಷನ ಸುತನ ಹೆಮ್ಮಗನ ಮಾತುಳನ ಮಹಾವನ ಅತುಳ ಭುಜ ಬಲದಿ ಕಾದಿಗೆವಿದ ಅಣ್ಣನ ಅವ್ಯಯನಾದಿ ಜಠರದಲ್ಲಿ ಜನಿಸಿದ ವೀರಮಾರುತಿ ಹೋಗದ ಅವೇನು ಇನಿತಗಲೇ ಬಂಡ ಎಂಚಿನ ಮಾರಲೇ ಇತ್ತದ ಜೋಕಲೆಗೆ ಯಾನ್ಬೋದು ಹಳೆಗನ್ನಡ ಪಂಪನ ಪಾಠ ಮಲ್ಪುನಾಗ ಅಕಲೆಗೆ ಅವು ಒಂಜಿ ಸೆಂಟೆನ್ಸ್ ಅರ್ಥ ಅವರ ಹಳೆಗನ್ನಡದನು ಒಂಜಿ ವಾಕ್ಯ ಓದುಲ ಅಂದು ಪನ್ನಾಗ ಅಕಲೆ ಓದರ ಸಾಧ್ಯ ಇತ್ತು ಅಕಲ್ ಪಾಠ ಪುಸ್ತಕ ಬುಡ್ಪಾದು ಸುರು ತೂಪಿನಿ ಇಲ್ಲಡು ಯಾನು ಈ ಕನ್ನಡದಿತ್ತು ನೋಡ್ಬೇ ಕನ್ನಡದಿತ್ತು ಒಂಜಿ ಪೇರೆಂಟ್ಸ್ ಪನ್ಪಿನ್ ಬಂದು ಕನ್ನಡದಿತ್ತು ನೋಡು ಒಂದು ಪನ್ನಾಗ ಆಯ್ ಕನ್ನಡ ಬುಡ್ಚಿ ಕನ್ನಡ ಕಷ್ಟ ಇಟ್ಟು ಹಳೆಗನ್ನಡ ಉಂಡು ಒಂದು ಪನ್ಪೆ ಇಜ್ಜಿ ಕನ್ನಡ ಬುಡ್ಚಿ ಮಾಸ್ಟರ್ ಪಂತೇರಿ ಒಂದು ಪಂಡ ಇರು ಓದುಲೆಗೆ ಮುಂದೇನು ಒಂಜಿಂದು ಸುರುತ್ತ ಪಾಠ ಪದ್ಯ ಅವು ಪಂಪನ ಪದ್ಯ ರನ್ನನ ಪದ್ಯ ಅವೇನು ಆರೆಗೆ ಒಂಜಿ ವಾಕ್ಯ ಓದಾರೆ ಅಪ್ಪ ಅಂದ್ರೆ ಒಂದು ಬಾರಿ ಕಷ್ಟದ ಬೆಲೆ ಮುಡಿಯರಿ ಇಂಚಿನ ಅವಸ್ಥೆ ನಂಗೆ ಬರ್ತದೆ ಆ ಭಾಷಾ ವಿಷಯಲೆಡಿ ಇತ್ತಿನಂಚಿನ ನೀತಿ ಕತೆಕ್ಕುಲು ಉಂಟಂತೆ ಬೇತೆ ವಿಟ್ಲ ತಿಕ್ಕು ಇನಿ ತುಲೆ ಇನಿ ಜೋಕುಲ್ನ ಮಂಡೆ ಹಾಳವರೆ ಕಾರಣದಾದ ಮಂಡ ಸೈನ್ಸ್ ಓರಿಯೆಂಟೆಡ್ ಶಿಕ್ಷಣ ಖಾಲಿ ಐಕ್ಯ ಇಂಚಿನ ಕೊರ್ಪೇರಿ ಕಂಡ ಐಕ್ಯ ಪಾಯಿಂಟ್ ಔಟ್ ಮಲ್ಪೇರು ಖಾಲಿ PCMB PCMC ಉಂದೇ ಅತ್ತಂದೆ ಬೇತೆ ಇಂಚಿನ ಅಳಚಿ ಅತೆ ಅಂಚಾದ ಜನಕುಲೆಗೆ ದಾದಾತಡು ನಿಜವಾದ ಬದುಕಿನ ಕಲ್ಪವನು ಭಾಷೆ ಲ್ಯಾಂಗ್ವೇಜ್ ಲ್ಯಾಂಗ್ವೇಜ್ ಇಸ್ ಎ ಪವರ್ ಆ ಭಾಷೆ ಒಂಜಿ ಶಕ್ತಿ ಆದ ಅಕಲೆಗೆ ಸುರುಟ್ಟು ತಿಕ್ಕಜಿಂದ ಐಟ್ ದಾದ ಇಜ್ಜಿ ಬನ್ಲೆ ಇದು ಎಂಕುಲು ಕನ್ನಡ ಕಲ್ದಿನಕಲು ಇನಿಕ್ಕಲ ಆಣ್ ಬಾಲ್ಯ ಲೆಕ್ಕ ಸ್ವಾಭಿಮಾನದ ಬದುಕನ ಈಗಲು ಆತ್ಮವಿಶ್ವಾಸೋಡು ಬದುಕುವ ವಾಕ್ಷೇತ್ರೊಳ್ಳ ಬೆಂಪಿನಂಚಿನ ಒಂಜಿ ಸಾಮರ್ಥ್ಯ ಅಂಕಲೆಗೆ ಬೈದಿದ್ದು ಕೊಡ್ತು ನಂಡ ಆ ಮಾತೃಭಾಷೆದ ಶಿಕ್ಷಣ ಅವು ಆ ಭಾಷೆದ ಶಿಕ್ಷಣ ಕನ್ನಡದ ನಾಟಕ ಬೋಡ ಯಕ್ಷಗಾನ ಬೋಡ ಇರಗೆ ಇಂಚಿನ ಬೋರ್ಡು ಬರವಣಿಗೆ ಬೋಡ ವೈಕ್ಕಲ ಪೋರ ಸಾಧ್ಯ ಉಂಡು ನಂಗೆ ಅತೆ ಭಾಷೆ ಮಾತನ್ನ ಕಲ್ಪೋಡು ಅಂಡ್ ಆ ಸಂಸ್ಕೃತಿ ಬತ್ತೊಂದು ಇದೆ ಇಂಗ್ಲಿಷ್ ಭಾಷೆ ಚೈನಾ ಜಪಾನ್ ಅಂಚಿನ ದೇಶಗಳಿಗೆ ಮಲ್ಲ ಸಮಸ್ಯೆ ಎಂಜಿನವನ್ನಾಗ ಅಕಲ ಬೇರೆ ದೇಶ ಬಂಡ ಇಂಗ್ಲಿಷ್ ಫಿನ್ಲ್ಯಾಂಡ್ ಪ್ರೊಫೆಸರ್ ನಕಲು ಫಿನಿಶ್ ಭಾಷೆನ ಮಾತ್ರ ಅಕಲ ಒಂಜಿ ಕಡೆ ಬೊಕ್ಕೊಂದು ದೇಶಕ್ಕೆ ಬರೋ ಕಷ್ಟ MRPL ಕಟ್ಟಡ ಜಪಾನ್ ದಕ್ಕಲು ಬತ್ತಿತ್ತೇರು ಟೋಯೋ ದಕ್ಕಲು ಅಕಲ ಇಂಗ್ಲಿಷ್ ಬರ್ಪುಚ್ಚಿ ಅಕಲ ಇತ್ತೆ ವ್ಯವಸ್ಥೆ ಮಲ್ದೆ ಇತ್ತೆ ಮಲ್ದೆ ಅಂಡ ಭಾರತದ ಕುಲೆ ಅವತ್ತೆ ನಮನೆ ಅವು ಕರ್ನಾಟಕದ ಮಿತಿ ಮೀರಿದು ಪೋಂಡು ನಮ್ಮ ಬಜಿ ಶಿಕ್ಷಣದ ಮಾಧ್ಯಮವಾದ ಭಾಷೆಂದೆ ತೊಂಜ ಆ ಸಂಸ್ಕೃತಿನ ನಮ್ಮದೆ ತೊಂಡ ಅವು ತಪ್ಪಾಯಿನ್ ನಮ್ಮ ಅತೆ ಪಾಶ್ಚಾತ್ಯ ಸಂಸ್ಕೃತಿ ನಂಗೆ ಬೊಡ್ಚಿತ್ತು
ಅವು ಬಡ್ಚಿ ಅವು ಎಂಚಿನಾಡು ಗೊತ್ತುಂಡೆ ಅಂದೇ ಎಕಡ ಅವೇನು ಡಾಕ್ಟರ್ ಬಾರಿ ಪೊರ್ಲುಡು ಪಂತೇರಿ ಅಕುಲು ನಮ್ಮ ತಾದಿನ ಇಂಗ್ಲಿಷ್ ಶಿಕ್ಷಣನು ಮರಳು ಪತ್ತಾದಿ ಆ ಇಂಗ್ಲಿಷ್ ಶಿಕ್ಷಣದ ಮರಳು ಪತನಗ ದಾದ ಗೊತ್ತುಂಡೆ ಐಟ್ ಸಂಸ್ಕೃತಿ ಇಜ್ಜಿ ಅಮ್ಮೇರೆನ್ನ ಇವಂದೆ ಬಂದಿನಂತ ಅದೇ ಐಟ್ ಎಂಜಿನ ತಿನ್ಕೇಂಡ ಐಟ್ ಒಂಜಿ ಇಂಗ್ಲಿಷ್ ವಿನಯ ಅಂದುಂಡ ಕನ್ನಡ ಇತ್ತಿನಂಚಿನ ಒಂಜಿ ಅಪ್ಪ ಅಮ್ಮ ಪಂಪಿನಂಚಿನ ಒಂಜಿ ಆ ಪೊರ್ಲುದ ಭಾಷೆ ಐಟ್ ಉಂಡ ಅತ್ತದ ಕನ್ನಡ ಇತ್ತಿನಾತ್ ಒಂಜಿ ವೈರುಧ್ಯುಲ ಐಟ್ ಇಚ್ಚಿ ಅತ್ತೆ ಈ ಶಿಕ್ಷಣ ಬಂದು ನಾವು ಒಂದು ಮಣ್ಣದ ಗೊಂಬೆ ತಯಾರು ಮಾಡ್ತಿಲ್ಲಕ್ಕೆ ಜೋಕ್ಲಿನ ತಯಾರು ಮಾಡ್ಕೊಡ ಅವೇನು ಆತು ನಾಜೂಕ ಅದು ಆತು ಪೊರ್ಲಾದು ಅವೇನು ಮಲ್ತೆರಿಂದಾಂಡ ಏಪಲ ಪನ್ಪುಡ ನಮ್ಮ ಈ ಪಜ್ಜಿ ಮಣ್ಣದ ಗೋಡೆಗೆ ಕಲ್ಲು ದಕ್ಕಂಚ ಪತ್ತದ ಕುಲ್ಲುಂಡು ಐಕಿಲೆಗ ಆ ವಿಚಾರನು ಪಾಡ್ನೆ ಖಂಡಿತ ಅವು ಪತ್ತದ ಕುಲ್ಲುಂಡು ಅವೇನು ಸರಿಯಾದಿನ ಪೊರ್ತುಗು ಸರಿಯಾದ ಕಲ್ಪಾಂಡ ಮಾತ್ರ ಆ ಎಜುಕೇಶನ್ ನಮ್ಮ ಪನ್ಪ ಅವು ಶಿಕ್ಷಣದ ಪನ್ಪ ಅವು ಆಗಲ್ಲ ಒಂಜಿ ಸಂಸ್ಕಾರಯುತ ಶಿಕ್ಷಣ ಇರು ಪನ್ನಗ ಎಂಕ ನೆನೆಪಾಡು ಒಂಜಿ ತುಲೆ ಪ್ರಾಯದ ಜನ ಆ ಜನ ಎಜುಕೇಶನ್ ಇತ್ತಿನ ಜನ ಮಣ್ಣದ ಕರಮಲ್ಪುನ ಜನ ದಾದಗೆ ಈ ಜೋಕ್ಲೇನ್ ನಮ್ಮ ಬುಲೆಪವನ ರೀತಿ ಎಂಚ ಅಂದ್ಕೇಂಡ ಮಣ್ಣದ ಕರ ಮಲ್ತಿಲೆಕ ಆ ಮಣ್ಣದ ಕರನ ಅದಮಲ್ಪೊಡು ಆ ಕರತ್ತ ರೂಪಗು ಕಂತದು ಅವೇನು ಬಡ್ಡು ಇತ್ತಿನೇನು ಅವೇನು ಪಾಲಿಶ್ ಮಲ್ಪುನಾಗ ಉಲ ಹಿಡ್ದಿಂಚ ಕೈ ಇಂಚ ಅಂಗ ಹಿಡಿಂಚ ಉಲ ಹಿಡ್ದು ಪಾಡ್ದು ಮಿತ್ತಿಡು ತಟ್ಟೋಡು ಈಜಿಂದಾಂಡ ಅವು ಲೆವೆಲ್ ಬರ್ಪುಜಿ ಐಕ್ ಆರ್ ಬರ್ಪಿನಿ ಜೋಕುಲ್ನ ಮನಸ್ಸು ಪೊಗ್ಗುದು ಕಲ್ಪವಡು ಜೋಕುಲ್ನ ಮನಸ್ಸುದಿಲ್ಲ ಪೊಗ್ಗುಡು ಪಿದ ಹಿಡಿದು ಪೆಟ್ಟು ಅಂಚೆನೆ ಉಲ ಹಿಡಿದು ಮೋಕೆ ಮಲ್ತನ ಆ ಮಣ್ಣದ ಕರಕ್ಕು ಎಂಚ ನಮ್ಮ ರೂಪ ಕೊರ್ಪ ಅವಿನ ಎಂಚ ಗಟ್ಟಿ ಮಲ್ಪುವ ಅಂಚ ಆಯನ ಗಟ್ಟಿ ಮಲ್ಪರೆ ಸಾಧ್ಯ ಉಂಟು ಅಲ್ಪ ನಮ್ಮ ಶಾಲೆ ಪೋನಾಗ ದುಂಬು ಮಾಸ್ಟರ್ಗಳು ಲೆಕ್ಕದ ಮಾಸ್ಟರ್ ಒವೇ ಮಾಸ್ಟರ್ಗಳು ನಡುಟು ಒಂದು ಕತೆ ಬಂದೊಂದು ಆ ನೀತಿ ಪಾಠ ನೀತಿ ನೈತಿಕ ಶಿಕ್ಷಣ ಆಯ್ತಾ ನಡುಟು ಒಂದು ಕತೆ ಅವು ಜೋಕ್ಲಿಗೆ ಬಾರಿ ಖುಷಿ ಅದು ಬರ್ಪು ಬೊಕ್ಕ ಪಾತಿರ್ನಂಚಿನ ಪಾಠಲ ಅತಿ ಸುಲಭ ಈ ಮನಸ್ಸ ಉಲಾಯ್ಡ್ ಪೊಗ್ಗು ನಂಚಿನ ವ್ಯವಸ್ಥೆ ಆನಿದ ಮಾಸ್ಟರ್ಗಳು ಮಲ್ತೊಂದಿತ್ತೇರಿ ಮನಸ್ಸ ಉಲಾಯ್ ಪೊಗ್ಗರೆ ಗೊತ್ತು ತಗುಲು ಇತ್ತದ ಎಜುಕೇಶನ್ ಸಿಸ್ಟಮ್ ಎಂಚ ಬಂದಾಗ ಗಂಟೆ ತೂಪು ವರ್ಮಡ್ದು 5 ಗಂಟೆ ಬಿಟ್ಟ ನಡುಟು ಇತ್ತ ಅವಳ ಕೆಲವು ಶಾಲೆಲು ಪಾರ್ಟ್ ಟೈಮ್ ಕಾಂಡೆ ಒಂಜಿ ಬ್ಯಾಚ್ಗೆ ಕಾಂಡೆ ಎಡಮಡ್ದು 1 ಗಂಟೆ ಬಿಟ್ಟ ಕುಡಂಜಿ ಒಂಜಿ ಹಿಡ್ದು 5 ಗಂಟೆ ಬಿಟ್ಟ ಜೋಕುಲು ಆತು ಜೋಕುಲು ಆತು ಎಲ್ಲಿಯ ಶಾಲೆ ಐಟು ಸಾವಿರಾರು ಜೋಕುಲಿನ ಕಲ್ಪನಂಚಿನ ಖಾಲಿ ಫೀಸ್ ದ ಪಿರೌಡ್ ಅಗಲ ದುಡ್ಡು ಪಿರೌಡ್ ಎಜುಕೇಶನಲ್ ಇಂಡಸ್ಟ್ರೀಸ್ ಮ್ಯಾನುಫ್ಯಾಕ್ಚರಿಂಗ್ ಅನ್ಎಂಪ್ಲಾಯ್ಡ್ ಯೂತ್ ಇದೆ ಎಜುಕೇಶನಲ್ ಇಂಡಸ್ಟ್ರೀಸ್ ದುಂಬು ಮರತ್ತ ಅಡಿಟ್ ನಂಗೆ ಪಾಠ ಮಲ್ತೊಂದಿತ್ತೇವೆ ಮರತ್ತ ಅಡಿಟ್ ಪರಿಸರ ಶಿಕ್ಷಣದ ಪಾಠನು ಅವಳು ಅಶ್ವತ್ಥದ ಮರತ್ತ ಅಡಿಟ ಕುಕ್ಕದ ಮರತ್ತ ಅಡಿಟ ಕುಲ್ಲಾದು ಮಲ್ತೊಂದಿತ್ತೇವೆ ಅಪ್ಪಾಗ ಇತ್ತದ ಲೆಕ್ಕ ಏರ್ ಕಂಡೀಷನ್ ರೂಮ್ ಪಾಠ ಮಲ್ತೊಂದಿರತ್ತೆ ಇನಿ ಶಾಲೆ ಪಂಡ ಇಂಚಿನ ಅಂದ್ಕಂಡ ಮಲ್ಲ ಬಿಲ್ಡಿಂಗ್ ಒಲ್ಪಂಡು ಪೊರ್ಲುದ ಬಿಲ್ಡಿಂಗ್ ಅಂಚಂಡು ಯೂನಿಫಾರ್ಮ್ ಒಲ್ತ ಪೊರ್ಲುಂಡು ಆ ಓಲು ಬಸ್ ಪೊರ್ಲುಂಡು ಅವೇ ತೂಪಿನಂಚಿನ ಕಾಲ ಇದು ಬೈದು ದುಮ್ಮ ಅಂಚತ್ತು ದುಂಬು ಅವು ಬಡ್ಡ ಜರಿಯೊಂದು ಪಡ್ ಗೋಡೆ ಅವಳು ಮಾಸ್ಟ್ನಕುಲು ಎಡ್ಡೆ ರೀತಿ ಕಲ್ಪ ಹೊಂದಿತ್ತೇರು ಅಕುಲು ಮಾಸ್ಟ್ನಕುಲೇ ಗೋಡೆ ದೀತಿನಂಚಿನ ಉಂಡು ಒಡೆಮುಟ್ಟ ಕಲ್ಪ ಹೊಡೆದಂಡ ಆ ಮಾಸ್ಟರ್ ಹಿಡ್ದು ಆರು ಕಲ್ಪಾದಿತ್ತಿನ ಶಿಷ್ಯ ಬಿರ್ಸೆ ಅವಡಿಗೆ ಗುರು ಶಿಷ್ಯನ ಪರಾಜಯ ಇತ್ತು ಶಾಸ್ತ್ರ ಮಾಡ್ಬೋದು ಆಯೆ ಒಕ್ಕ ದುಮ್ಮ ಒಂಜಿ ಮಾತ್ರ ಇತ್ತು ನಿಂಚಿನ ಬಂದಾಗ ಪೊಸಬತ್ತ ಇರು ಎಕಡೆ ಪಂಡ ನಾಯಿ ಮರಿ ಪಣೊಂದೇ ಒಂಜಿ ಮಾಸ್ಟರ್ ರಿಟೈರ್ ಆಯ್ತು ಅಜ್ಜನ ಕೋಲಿದು ಈ ಅಪ್ಗ್ರೇಡೆಡ್ ನಾಲೆಜ್ ಇನ್ ಪನ್ಪೇರು ಪರಿಷ್ಕೃತ ಜ್ಞಾನ ಸಂಪನ್ನ ಗುರುನ ಲಕ್ಷಣ ಪನ್ಪೇವೆ ಪನ್ನಗ ಶಾಸ್ತ್ರ ಪನ್ಪುನು ಪರಿಷ್ಕೃತ ಜ್ಞಾನ ಸಂಪನ್ನ ಅಪ್ಡೇಟೆಡ್ ನಾಲೆಜ್ ಆಯ್ತಾ ಮಿತಿ ಮಿತಿ ತಕ್ಕಾಯಿ ಬದಲಾವೊಂದು ಜೋಕುಲೆಗೆ ಹೊಸ ಹೊಸ ರೀತಿಡ್ ಕಲ್ಪ ಒಂದು ಪೋಡು ಇನಿ ತುಲೆ ಕಾಲೇಜಿಲೇಡು ಯೂನಿವರ್ಸಿಟಿಲೇಡು 10 ವರ್ಷದ ಪಿರಾವುದ ನೋಟ್ಸುನೇ ಓದುದು ಡಿಕ್ಟೇಟ್ ಮಲ್ತೊಂದುಲ್ಲೇರು ಇನಿ ತಕಲೆಗ ಅಪ್ಡೇಟೆಡ್ ಶಿಕ್ಷಣ ಇಜ್ಜಿ ಅಂಚ ಅನ್ಪುಂಡ ದುಮ್ಮದ ಮಾಸ್ಟರ್ಗಳು ಆತೆ ಕಲ್ಪಾದಿನ ಮನುಷ್ಯ ಆ ಜೋಕ್ಲೆಗೆ ಆಕೆ ಸ್ಫೂರ್ತಿ ಕೊಡ್ತೇನೆ ಬೊಕ್ಕ ಕಲ್ಪನೆಗೋಸ್ಕರ
ಅಕಲನ್ ತಯಾರು ಮಾಡಿ ಅಕುಲೆ ಒಂಜಿ ಬಾಲೆ ಶಾಲೆ ಬತ್ತಿಜಿಡ ಅಕುಲು ಇಲ್ಲಡೆ ನಾಡು ಇತ್ತೆಲ ಗೊತ್ತುಂಡು ಯಾನೆ ಕಡೆ ಪಂಡೆತ ಶ್ರೀಧರ ಮಾಸ್ಟರ್ ಒರಿ ಅಹಮದ್ ಬಾವೆ ಪಂಡದ ಇತ್ತೆಲ ಉಲ್ಲೆ ಎನ್ನ ಕ್ಲಾಸ್ಮೇಟ್ ಆಯ್ ಶಾಲೆ ದಪ್ಪ ಅವನು ఆయన ಅಪ್ಪೆ ಬತ್ತದ ಮಾಟ್ರೆ ಒಂಜಿ 10ನೇ ಮುಟ್ಟ ಕಲ್ಪಾಲೆ ಇಂಚ ಅಡ್ಡಲ ಪಂಡ ಗುಲಿಪುನ್ ಬತ್ತದ ಮಾಟ್ರೆ ಅನ್ಪಿನಿ ಮಾಸ್ಟ್ರೆ ಪಂಡ್ರೆ ಗೊತ್ತಿದ್ದೆ ಮೇರು ಸುರಳು ಬೆತ್ತ ಪತ್ತೊಂದು ಹೌದು ಅವ ಬರಲಿಲ್ವ ಪಣೊಂದು ಕಡ್ಲ ಬರಿಕ್ ಹೋಗ್ತೀನಿ ಮುಕ್ಕೋಡು ಕಡ್ಲ ಬರಿಟ್ಟು ಹೋದಾಗ ಇವೇ ಅವ್ರು ಮೀನು ಪೆಜ್ಜರ ಪೋತಿನ ರಂಪುಡಿದ ಮೀನು ಪೆಜ್ಜರ ಪೋತಿನ ಬಲಿಪುವೆ ಮಾಸ್ಟರ್ ಎಂತದ್ದು ಮಾಸ್ಟರ್ ಬೆರಿ ಬೆರಿ ಬತ್ತೀರು ಎಕರೆ ಒಂದು ಗೊತ್ತು ಶಾಲೆ ಮನದಾನೆ ಆಗಿ ಗುಡ್ತಿನ ಪೆಟ್ಟು ಬಂದಾಗ ಆಗ ತಿಗಲಿಗೆ ಹಾಕಿಲಿಕ್ಕೆ ಒಂದು ಬರುವಂತೆ ಅವ್ದಾಗ ನೀನು ಸಮುದ್ರದ ಬದಿಯಲ್ಲಿ ನನ್ನನ್ನು ಓಡಿಸಿದ್ಯಲ್ಲ ಪಾಡ್ಲೆ ಸರಿಯಾಗಿ ಬತ್ತದ ಅಪ್ಪೆ ಪರವಂತನು ಐನ್ ಪುರ ಗಮ್ಮತ್ತಲೇನು ಮಾತ ತೂಂಡ ಐತ ಒಂಜಿ ಖುಷಿಯೇ ಬೇತೆ ಅಂಚ ಆ ಇತ್ತೆ ತಿಕ್ಕನಾಗ ಪನ್ಪೆ ಇತ್ತೆ ಎಂಜಿನ ಬೇಲೆ ಮಲ್ತೊಂದುಲ್ಲೆ ಎಂದಕೇಂಡ ಈ ಹೋಮ್ ಗಾರ್ಡ್ ಅದು ಬೇಲೆ ಮಲ್ತೊಂದುಲ್ಲೆ ಆಯ್ ಪನ್ಪೆ ನಿಕಲ್ಲೆಕ ಮೀನು ಅಪ್ಪಗೆ ಏನು ಪುರ್ಲುಡು ಓದುದೇಡ ಮಾಸ್ಟರ್ ಪೆಟ್ಟುಪಾಡಿನ ನೆನಪುದಿದ್ದು ಯಾನ್ಲ ಮಾಸ್ಟರ್ ಆತುವೆ ಅತ್ತೊಂದು ಯಾನ್ಲ ಕಾಲೇಜಿಗೆ ಕಲ್ಪ ಆದುವೆ ಇನಿ ಎಲ್ಲ ಏನ ಸ್ಥಿತಿ ಇಂಚ ಆತನು ಅಪ್ಪೆಮ್ಮನ ಒಂಜಿ ಪ್ರಶ್ನೆ ಇಪ್ಪರೆ ಪಟ್ಟಾಂಗ ತೂದು ಅಪಗಂಡ ಇತ್ತೆಲ್ಲ ಮಾಸ್ನಗುಲ್ಲ ಹಾಕೊಡ ಒಂಜಿ ರಡ್ಡು ಜೋಕ್ಲಿಪ್ಪು ಅದೇ ಅಕಲೆಗೆ ಆ ರೀತಿದ ಶಿಕ್ಷಣ ಇತ್ತೆ ಬೋರ್ಡ ಆ ಬೋರ್ಡ ಪಂಪಿನಂಚಿನ ಅಪ್ಪೆಮ್ಮಗೆ ನಮ್ಮ ಒಂಜಿ ಪ್ರಶ್ನೆ ದಾದಕ್ಕೆ ಇಂಡ ನಿಕಲೇನು ಜೋಕುಲು ಆಶ್ರಮ ಪಾಡೋಡ ಅದೇ ಎಲ್ಲಿ ಹತ್ತಿರ ಆಯೆ ದಾದ ಮಲ್ಪುವೆ ಅಪ್ಪೆಮ್ಮೆ ಹಾಕದಿದೆ ಇಂಡ ಅಪ್ಪೆಮ್ಮೆ ನಂಗೆ ಪೆಡುಬಾರ್ದು ಕಲ್ಪಾದೇರಡ ನಮ್ಮ ಇನ್ನು ಅಪ್ಪೆಮ್ಮ ಪೆಡುಬಾರ್ದು ಇನಿತ್ತಕಲು ಇತ್ತದ ಪ್ರಾಯದಕಲು ಅಂಡ ಇತ್ತದ ಜೋಕುಲು ಅಪ್ಪೆಮ್ಮಗೆ ಪೆಟ್ಟುಪಾಡು ನಂಚಿನ ಸ್ಥಿತಿ ಬಯತು ಬೊಕ್ಕೊಂಜಿ ವಿಷಯ ಗೊತ್ತದೆ ಬೊಕ್ಕೊಂಜಿ ದುಂಬುಲ ಮಾತೆರೆಗೆಲ್ಲ ಪೆಟ್ಟು ಬೋರೊಂದು ಇತ್ತಿಜ್ಜಿ ಎಡ್ಡೆ ಕಲ್ತಿನ ಜೋಕ್ಲೆಗೆ ಎಡ್ಡೆ ಬುದ್ಧಿದ ಜೋಕ್ಲೆಗೆ ಏರ್ಲ ಪೆಟ್ಟು ಬೋರೊಂದು ಇತ್ತಿಜ್ಜಿ ಆಯೆ ನಾಟಕಡು ಪಾಠ ಮಾಡ್ತಾಗ ಬೈಪಡ ಕಲ್ತಿಜಡ ಆಯ ಪೆಟ್ಟು ಇಂಚ ಪೂರ ಇತ್ತು ಅಂಚ ಅಪಗದ ಶಿಕ್ಷೆ ನಮ್ಮತ್ತೆ ಪಟ್ಟಂಗದ ಕಟ್ಟದ ಮುಗಿಪುಜುಂದು ಆತ ಉಂದುಂಡು ಇತ್ತೆ ಎತೋ ಜನಕ್ಕೂ ನಮ್ಮಡ ಒಂಜಿ ಚೂರು ಎಂಚಿನ ಅವು ಕೋಪ ಬರು ದಯಬಣ್ಣ ಮಕ್ಕಳು ಟೀಚರ್ ನಕಲು ಇತ್ತೆಲ್ಲ ಹಾಕೊಡು ಒಂದು ಪನೊಂದುಲ್ಲೇರು ನಮ್ಮ ಅಂಚ ಪನೊಂದು ಇಜ್ಜ ಅಂಚ ಆಕರೆ ಹತ್ರ ಪನ್ಪಿನತ್ ದುಂಬುದ ಶಿಕ್ಷದ ಒಟ್ಟುಗು ಶಿಕ್ಷಣದ ಒಟ್ಟುಗು ಶಿಕ್ಷೆ ಇತ್ತಿನೆಟ್ಟ ಹತ್ರ ಜೋಕುಲು ಎಡ್ಡೆ ನೀತಿ ಬುದ್ಧಿನ ಕಲ್ದೇರು ಆ ಪರಂಪರೆಯನ್ನು ಸಂಪ್ರದಾಯವನ್ನು ಬುಡಂದೆ ಪೋತೇರು ಇನಿತ್ತ ಕಲೆಗೆ ಆ ಶಿಕ್ಷಣದ ಒಟ್ಟುಗು ಶಿಕ್ಷದ ಅಂತಿನೆಟ್ಟ ಹತ್ರ ಅಕಲು ಅನೈತಿಕವಾಗಿ ನಂಚಿನ ಚಟುವಟಿಕೆಗೆ ಕಾರಣ ಆಪೇರು ಅಂಚಾದ ಸುಭಾಷಿತ ಪನ್ಲೆಕ್ಕ ಇತ್ತದ ಶಿಕ್ಷಣ ಜೋಕ್ಲೆಗೆ ವಿನಯನು ಕೊರ್ಪುನಂಚಿನ ಒಬೀಡಿಯನ್ಸ್ ಒರಿಯಾಗ ತಗ್ಗದು ನಡಪುನಂಚಿನ ಅಪ್ಪ ಅಮ್ಮಗೆ ಹಿರಿಯರಿಗೆ ಗೌರವ ಕೊರ್ಪುನಂಚಿನ ಇಂಚಿನೇನು ಮಾತ ಅಕುಲು ಕಲ್ಪಾಡು ಪ್ರಾಯಶ ನಮ್ಮ ಕುಡಾರ ತುರಲ್ ಬೆತ್ತ ಕಣ್ಲಿಂದ ಪನ್ಪಿನತ್ ಆನಿದ ತುರಲ್ ಬೆತ್ತಡು ಬೆಟ್ಟು ಕೊರ್ಪಿನ ನಿಕುಲು ಅಕಲ್ನ ಮನಸ್ಸು ಪೊಗ್ಗುದು ನಿಕುಲು ಕಲ್ಪಾಲೆ ಅಕಲ್ನ ಮನಸ್ಸು ಗೆಂದದು ಕಲ್ಪಾಲೆ ನಿಕುಲು ಅಪಗ ಶಿಕ್ಷದ ಒಟ್ಟುಗು ಶಿಕ್ಷಣದ ಒಟ್ಟುಗು ಶಿಕ್ಷೆದಾಂತೇನೆ ಬಾಯ್ದ ಪಾತ್ರದಲ್ಲ ಶಿಕ್ಷೆ ಯಾವುದು ದೇಶ ಪ್ರೇಮನು ಪುಟ್ಟಾಲೆ ಅಕಲೆಗೆ ಕುಟುಂಬ ಪ್ರೇಮನು ಪುಟ್ಟಾಲೆ ಅಪ್ಪೆಮ್ಮನ ಮಿತ್ತು ಭಯಭಕ್ತಿನು ಪುಟ್ಟಾಲೆ ಅಂಚಿನ ಶಿಕ್ಷಣವನ್ನು ಕೊರ್ಲೆ ಪನೊಂದು ಇಂಥ ಪಟ್ಟಾಂಗದ ಕಟ್ಟೆದಾಗಪ್ಪ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.